ಬಾಳನು ಬೆಳಕಾಗಿಸು, ನಾಳೆಗಳ ದಾರಿಯಲಿ ನಂಬಿಕೆಯ ನೆಲೆಯಾಗಿರಿಸು, ಮುನ್ನಡೆಸು, ಕೈ ಹಿಡಿದು ನಾವಾಡೋ ಪದ ಪದದಲ್ಲೂ ಸಂಚರಿಸು. ಹೂವಲ್ಲಿ ಜೇನು ಗುಡಿ ಕಟ್ಟದೇನು, ನೀರಲ್ಲಿ ಮೀನು ಅಡಿ ಮುಟ್ಟದೇನು, ಆ ದೈವದಾಜ್ಞೆನೇ ಎಲ್ಲಾನು. ಹೇ ಶಾರದೆ ದಯ ಪಾಲಿಸು, ಈ ಬಾಳನು ಬೆಳಕಾಗಿಸು. ಓಂ ಫ್ರೆಂಡ್ಸ್ ಆಶ್ರಯ ಕಾಲೋನಿ ಕುಂಪಲ ಅಂಚನೆ ಓಂ ಫ್ರೆಂಡ್ಸ್ ಮಹಿಳಾ ಸಂಘ ನೆತ್ತ 7ನೇ ವರ್ಷದ ಈ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಈ ಸಭಾ ಕಾರ್ಯಕ್ರಮದಲ್ಲಿ ಲೇಸಿಗೆ ಇತ್ತ ನಿಕ್ಲೇಂಪುರ ಮೋಕೆ ಹಿಡಿದುಕೊಂಡು ನಂಚಿನ ಸಮಯ ಐದುಂಬು ಓಂ ಫ್ರೆಂಡ್ಸ್ ಪಂಡ ನಿಕ್ಲಿಗೆ ಆಶ್ರಯ ಕಾಲೋನಿ ದಕ್ಲಿಗೆ ಅವಡ ಹತ್ರ ಕುಂಪಲ ಭಾಗಗೆ ದಾಲ ಪೊಸತತ್ತು ಕರಿನ 7 ವರ್ಷದಿಂಚಿ ಸಾಂಸ್ಕೃತಿಕವಾದ ಧಾರ್ಮಿಕವಾದ ರಾಜಕೀಯವಾದ ಮಸ್ತ್ ಆ್ಯಕ್ಟಿವ್ ಉಪನಂಚಿನ ಸಂಸ್ಥೆ ಎಂಕಲ ಹಿರಿಯರ ನಕಲ ಆಶೀರ್ವಾದ ಇನಿಕಾದ 2017 ಮಾಡಿಂಗ್ಲ ಫಂಕ್ಷನ್ ಮಂತಿತ್ತ 5 ಪಕ್ಕ ನಟಿನಂಚಿನ ಮಸ್ತ್ ಅಹಿತಕರ ಘಟನೆ ಇರ್ದವರ 2013 ಮಾಡಿಂಗ್ಲೆ ಫಂಕ್ಷನ್ ಮನ್ಪರಾಯಜಿ 2020 ಪರಿಸ್ಥಿತಿ ನಮಗೆ ಪೂರ ಗೊತ್ತಿತ್ತು. ಕೊರೋನಾ ಇರ್ದವರ ಪ್ರತಿಯೊಂಜಿಲ ಧಾರ್ಮಿಕವಾದ ಸಾಂಸ್ಕೃತಿಕವಾದ ಕಾರ್ಯಕ್ರಮ ಇಡೀ ಭಾರತ ದೇಶಡೇ ಸ್ತಬ್ಧವಾಯಿ ನಂಚಿನ ವರ್ಷ ಅಂಚಾದಿ 2021 ನಿಖಲ ಮಾತ ಆಶೀರ್ವಾದಡ್ ಬತ್ತಿನಂಚಿನ ಹಿರಿಯರ್ನೊಂಜಿ ಆಶೀರ್ವಾದಡ್ ಈ ವರ್ಷದೊಂಜಿ ಫಂಕ್ಷನ್ ಇನಿ ಈ ಮುಟ್ಟಾಗ ಕನೆಯರಂಚಿನೊಂಜಿ ಎಂಕ್ಲೆಗೆ ನಿಖಲ ಪೂರ ಆಶೀರ್ವಾದಡ್ ಈತು ಮುಟ ಕಂದ ಸುರುಕಾದ ಎಂಕಲ ಇನ್ನಿತ ಕಾರ್ಯಕ್ರಮದ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷರು ಸತೀಶ್ ಕುಂಪಲ, ಅಧ್ಯಕ್ಷರು ಬಾಲಕೃಷ್ಣ ಭಜನಾ ಮಂದಿರ, ಮಾಜಿ ಉಪಾಧ್ಯಕ್ಷರು ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್, ಜಿಲ್ಲಾ ಪ್ರಧಾನ ಕಾರ್ಯದರ್ಶಿ ಭಾರತೀಯ ಜನತಾ ಪಾರ್ಟಿ. ಇಂಚಿನ ಟ್ಯಾಗ್ಲೈನ್ ನಮ್ಮ ಏತ್ಲ ಕೊರಲಿ ಸತೀಶ್ ಕುಂಪಲಾಗ ಆಂಡ ನಮಕ್ ಆಶ್ರಯ ಕೊಲನಿಗೆ ಅವಳ ಕುಂಪಲದಾಗ್ಲಿಗೆ ಸತೀಶ್ ಕುಂಪಲ ಬಂದಿರಲ್ಲ ಸತೀಶ್ ಅಣ್ಣೆ ಬಂಡ ಒಂಜಿ ಮೋಕೆ ಜಾಸ್ತಿ ಅವೊಂಜಿ ಎಮೋಷನ್ ಎಂಗ್ಲಿ ಸತೀಶ್ ಅಣ್ಣೆ ಬಂಡ. ಓಂ ಫ್ರೆಂಡ್ಸ್ಗಳ ಸತೀಶ್ ಅಣ್ಣಗಳ ಒಂಜಿ ಸಂಬಂಧದಾದ ಬಂಡ ಇನಿ ಓಂ ಫ್ರೆಂಡ್ಸ್ ಆಶ್ರಯ ಕೊಲನಿ ದಾದ ಸೀಮಿತ ಆದಿತ್ತಂದ್ರೆ ಇನಿ ಕುಂಪಲಾಗ ಅತನ ಉಳ್ಳಾಲ ವಲಯಗೆ ಓಂ ಫ್ರೆಂಡ್ಸ್ ಒಂಜಿ ಪರಿಚಯ ಅವಡಂಡ ಮಲ್ಲ ಪುದಾರೆ ಎಂಕ್ಲೆಗೆ ಒಂಜಿ ಮಲ್ಲ ಸಪೋರ್ಟು ಸತೀಶ್ ಅಣ್ಣೆ. ಬಾಲಕೃಷ್ಣ ಮಂದಿರದ ಓಕುಳಿ ಉತ್ಸವದ ಅವಾರ್ಡ್ ಅತನ ಒವ್ವೇ ರಾಜಕೀಯವಾಡ್ ಅತನ ಒವ್ವೇ ಸಾಂಸ್ಕೃತಿಕವಾದ ಅವಾರ್ಡ್ ಎಂಕ್ ದಾದಾಂಡಲ ಒಂಜಿ ಶುರು ಮನ್ಪುಂಡ ಸತ್ಸಣ್ಣೆ ಫಸ್ಟಿಗೆ ಬಂದ್ಬೋನಿ ಅವು ಆಶ್ರಯ ಕೊಲನಿ ಓಂ ಫ್ರೆಂಡ್ಸ್ ಜವಂಡಿರುಲೆ ರಾಕ್ಲೇರ್ದೆ ಶುರು ಮನ್ಪೋಗ ಬಂದೆ ಅಂಚಾದ ಸತ್ಸಣ್ಣ ಎಂಕ್ಲೆಗೆ ಒಂಜಿ ಮಲ್ಲ ಬಲ ಇತ್ತಿಲಕ ಕುಡೊಂಜಿ ದಾದ ಎಂಕ್ಲೆ ಖುಷಿದ ವಿಚಾರ ಬಂಡ ಎಂಕಲ್ನ 7ನೇ ವರ್ಷದೊಂದು 5ನೇ ವರ್ಷದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಈ 5 ವರ್ಷಡ್ಲ ಸತ್ಸಣ್ಣ ಎಂಕ್ಲ ವೇದಿಕೆಡುಲ್ಲೇರು ಅವೊಂಜಿ ಎಂಕ್ಲೆ ಮಸ್ತ್ ಖುಷಿದ ಬಂಡ ಆರು ಏಪಲ್ ಎಂಕ್ಲೇನು ವಾಂದೆಟ್ಲ ಬುಡ್ದು ಬಾರ್ಜೇರು ಯಾನುಲ್ಲ ನಿಖಲ್ ದುಂಪೋಲೆ ಪಂಪ್ ನಂಚಿನಟ್ಟು ಇನಿ ಸತೀಶ್ ಅಣ್ಣೆ ಈ ಕಾರ್ಯಕ್ರಮ ಮಾಡಿ ದುರ್ಕರ್ಮ ವಹಿಸ್ತಾರೆ ಅರೇನು ಮೋಕೆ ಎದ್ಕೊಂದೊಂದಲ್ಲ. ಮಯೂರಣ್ಣೆ ಎಂಕಲ್ನ ಕ್ಲಬ್ಬದ ಕಟ್ಟಡದ ಬೇಲೆ ಅಂತುಂಡು ಒಂಜಿ ಅದೇ ಕಾರಣಗ ಎಂಗ್ಲಿಗೆ ಒಂಚೂರು ಆರ್ಥಿಕವಾದ ಮಸ್ತ್ ಪೆಟ್ಟುಕೊಂಡು ಸತ್ಸಣ್ಣ ಗಡಿ ಬರೋಂತ ಸತ್ಸಣ್ಣ ದಾದಾಂಡ್ಲ ಒಂಜಿ ಮನ್ಪೋಡು ಸಪೋರ್ಟ್ ಮನ್ಪೋಡು ಎಂಗ್ಲ ಕಟ್ಟಡ ಒಂದು ಬಾರನ್ ಅದು ಪೊರ್ತನಾಗ ಒಂಜಿ ದಿನ ಐತಾರ್ದಾನಿ ಒಂಜಿ ಕಾರ್ ಬತ್ತಿಂಗ್ಲ ಕ್ಲಬ್ದೇ ದೊಡ್ಡ ಉಂಟುಂಡು ಬತ್ತೇರು ಕ್ಲಬ್ ತುಯ್ಯೇರು ಒಂಜಿ ಅಮೌಂಟ್ ಚೆಕ್ ಬರೆದು ಕೊರಿಯರು ನಿಕ್ಲ ಬೇಲೆ ಶುರು ಮಾಡ್ಲೆ ಬಂದು ಬೇರೆ ಆ ನೀರ್ದು ಬೊಕ್ಕ ಇನಿ ಮುಟ್ಟ ಎಂಗುಲ್ ಪಿರ ತಿರ್ಗತೂತು ಜಾ ಅವು ಮಯೂರಣ್ಣನ ಒಂಜಿ ಕರಬೇರ್ದು ಮಯೂರಣ್ಣೆಲ್ಲ ಇನಿ ಎಂಕಲ ಈ ಲೇಸಡ್ ಮಲ್ಲ ಬಿನ್ನಿರಾದ ಬೈದೇರು ಮಯೂರಣ್ಣಲ್ಲ ಈ ಲೇಸ್ಗೆ ಮೋಕಿಡೆ ಎದುಕೊಂದೊಂದಲ್ಲ. ವೇಲು ಯುವ ಉದ್ಯಮಿ ಎಂಕ್ಲೆಗೆ ವೇಲು ಅಣ್ಣ ಏರ್ಪಂಡು ಬಂದು ಗೊತ್ತಿತ್ತು ಆಂಡ ವೇಲು ಅಣ್ಣಗೆ ಎಂಕುಲು ಏರ್ಪಂದು ಗೊತ್ತಿದ್ದಿ ದಯಬಂಡ ಎಂಕಲ ಖಾಲಿ ಒಂಜಿ ಫೋನ್ ಕರೆಕ್ಟ್ ಎಂಕಲ ಖಾಲಿ ಒಂಜಿ ಪ್ರಕಾಶನೆ ಪಂಡ ಒಂಜಿ ಪಾತಿರಾಗ ಇನಿ ಯಾರು ಎಂಕಲ ಈ ವೇದಿಕೆಡುಲ್ಲೇರು ಅರೇನು ಎಂಕುಲು ನಿಜವಾದ ಒಂಜಿ ಅತಿಥಿನ ಆ ರೀತಿ ಸ್ವಾಗತ ಮನ್ಪೋಡು ಪಂದು ನು ಮನ್ಪಂದೆ ಆ ರೀತಿ ಸ್ವಾಗತ ಮಂದ ಆ ರಾಂಡಲ ಒವ್ವೇ ನಿಜ ಅಂದೆ ಎಂಕ್ಲ ಜವಾಂಡ್ ಎಂಕ್ಲೊಟ್ಟಿಗೆ ಉಲ್ಲ ಪಂದು ಒಂಜಿ ಒಂಜೇ ಪಾತಿರಾಡ ಇನಿ ವೇದಿಕೆಡುಲ್ಲೇರು ವೇಲು ಅಣ್ಣಲ್ಲ ಈ ಲೇಸಿಗೆ ಮೋಕೆಡೆದುಕೊಂದಿಲ್ಲ. ಅವಿನಾಶ್ ಶೆಟ್ಟಿ
ಅವೇಣ್ಣನ ಮಸ್ತ್ ದೂರಡದು ಮಸ್ತ್ ಮುಟ್ಟಡು ಮಸ್ತ್ ಸಮಯದಿಂಚಿ ತೋನಿತಿನಾಯಿ ಒಂಜಿ ಹಿಂದೂ ಪರ ಸಂಘಟನೆ ಪಂಡ ಏಪಾಗ್ಲಾರ್ ದುಂಬು ಎಂಚಿನ ಲಾವಾಡ್ ಹಿಂದೂ ಜವಣರೆಗಾಯ್ದ ಆರು ಸಪೋರ್ಟ್ ಮನ್ಮನಾತ್ ಬೈತೆ ವಾ ಕಾರ್ಯಕ್ರಮ ಮನ್ಜಿರು ಪ್ರತಿಯೊಂಜಿ ಹಿಂದೂ ಸಂಘಟನೆಗಾದು ಹಿಂದುತ್ವಗಾಡು ಆರು ಏಪಾಲಂದು ಎಂಕ್ಲಾಗ್ಲ ಈ ಕಾರ್ಯಕ್ರಮಗೆ ಒಂಜಿ ಇದು ಮನ್ಮನಗನೆ ಯಾನುಲ್ಲ ನಿಕ್ಲೊಟ್ಟಿಗೆ ದುಂಬೋಲೆ ಪನ್ಪನ ಒಂಜಿ ನೆಟ್ಟು ಇನಿ ಅವಿನಾಶ್ ಅಣ್ಣೆಲ್ಲ ಈ ಲೇಸ್ಗೆ ಬೈದರು ಅರೆಲ್ಲ ಈ ಲೇಸ್ಗೆ ಮೋಕೆಡೆದುಕೊಂಡು ದಿವ್ಯಾ ನವೀನ್ ಮೇಡಮ್ ಡಾಕ್ಟರ್ ದಿವ್ಯಾ ನವೀನ್ ಮೇಡಮ್ ಒಂಜಿ ಪೊಂಜೋ ದಾದ ಮಾತ ಸಾಧನೆ ಮನ್ಪೋಲಿ ಪನ್ನೆಕ್ ಒಂಜಿ ಮಲ್ಲ ಉದಾಹರಣೆ ಮೇಡಮ್ ದಿವ್ಯಾ ನವೀನ್ ಮೇಡಮ್ ಇನಿ ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿನ ಮಹತ್ವಾಕಾಂಕ್ಷದೊಂಜಿ ಯೋಜನೆ ದಾದೊಂಡು ಜನೌಷಧ ಅವೇನು ಪ್ರತಿಯೊಂದು ಕಡೆ ಸ್ಥಾಪನೆ ಮಂತದ್ದು ಮಸ್ತ್ ಜನಕ್ಕೆ ನಿರಂತರವಾದ ಬೇಲೆ ಕೊರ್ದು SS ಗ್ರೂಪ್ದ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಆಯ್ದಂಚಿನ ದಿವ್ಯಾ ನವೀನ್ ಮೇಡಮ್ ಇನಿ ಎಂಕಲ ಈ ಲೇಸಿಡುಲ್ಲೇರು ಅರೆಲ್ಲ ಈ ಲೇಸಿಗೆ ಮೋಕೆಡೆದುಕೊಂಡು ಪ್ರವೀಣ್ ಚಂದ್ರ ರೈ ಉಜ್ಜೋಡಿ ನಿಕ್ಲೆ ಗೊತ್ತುಪ್ಪು ಒಂಜಿ ಬೈಕ್ ಕ್ಲಿನಿಕ್ ಬಂದುಂಡು ಅಂಚಿನೊಂಜಿ ಮಲ್ಲ ಸಂಸ್ಥೆದು ನಡಪೋನಂಚಿನ ಪ್ರವೀಣ್ ಅಣ್ಣೆ ಎಂಕ್ಲೊಂಜಿ ಲೇಸ್ಗೆ ಎಂಕ್ಲು ಪೊಯ್ಲಕನೆ ಲೆತ್ತದು ಎಂಕ್ಲೆಗೆ ಒಂಜಿ ಎಡ್ಡೆ ಮಟ್ಟ ಸಹಾಯ ಮಲ್ತದು ಈ ಲೇಸ್ ನೀನು ದುಂಪಾರಂಜಿ ಸಹಾಯ ಮಂತಿನಾರು ಪ್ರವೀಣ್ ಅಣ್ಣೆ ಅಂಚಿನ ಈ ಲೇಸಿಗೆ ನೀ ಪಣ್ಣಿನ ಟೈಮಿಗೆ ಬೈದೇರು ಅರೆಲ್ಲ ಈ ಲೇಸಿಗೆ ಮೋಕೆಡೆದುಕೊಂಡಲ್ಲ ಶಶಿರಾಜ ಅಣ್ಣೆ ಅಂಚನೆ ನಿಕ್ಲೆಗೆ ದಲ ಪರತು ಮೋನೆತ್ತು ಪೊಸತು ಮೋನೆತ್ತು ಬಾರಿ ನೇರ್ದಿಂಚಿ ನಮ್ಮ ಮುಲ್ತ ಉಳ್ಳಾಲ ವಲಯದ HP ಗ್ಯಾಸ್ ಏಜೆನ್ಸ್ದ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಅಪ್ನ ಶಶಿರಾಜಣ್ಣಲ್ಲ ಈ ಲೇಸಿಗೆ ಮೋಕೆಡೆದುಕೊಂಡಲ್ಲ ಶ್ರೀ ಶಶಿರಾಜ್ ಇವೆರ ಬಗ್ಗೆ ಎರಡು ಪಾತ್ರ ಪೌಂಡಪ್ಪಡು ದಾಯಪಂಡ ಇವರು ಕುಂಪಳದ ವಿಜಯ ಬ್ಯಾಂಕ್ದ ಮೋನಪ್ಪಣ್ಣನ ಮಗೆಯಂದೇ ಮೂಲು ಕೇತರದೊಳ್ಳೆರು ಆಜಿ ಜನ ಜವನಿರಿಗೆ ಇಮೇಲೆ ಬೆಲೆ ಕೊಡ್ತಿದ್ದಾರೆ ಅವರ ಜೋರಾದ ತಾಜುಪಡ್ಲಿ HP ಗ್ಯಾಸ್ದ ಅವಿನಾಶ್ ಎಂಟರ್ಪ್ರೈಸಸ್ದ ಆಜಿ ಜನ ಜವನಿರಿಗೆ ಇಮೇಲೆ ಬೆಲೆ ಕೊಡ್ತಿದ್ದಾರೆ ಇಬ್ಬರಿಗೆಲ್ಲ ಓಂ ಫ್ರೆಂಡ್ಸ್ ಪಕ್ಕ ಮಹಿಳಾ ಸಂಘದ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಂದೊಂದು ಇಬ್ಬರಿಗೆ ಭೋಜ ಇಬ್ಬರು ಮತ್ತು ಶಾಲು ಪಾಡ್ದು ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಂದೊಂದು ಕೇಳಿದೆ ಕುಂಪಲ ಜಿಲ್ಲಾ ಪ್ರಧಾನ ಕಾರ್ಯದರ್ಶಿ ಹಿಂದೂ ಜಾಗರಣ ವೇದಿಕೆ ಪಕ್ಕಣ್ಣೆ ಕುಂಪಲದ ಹಿಂದೂ ಜಾಗರಣ ಮಲ್ಲ ಶಕ್ತಿ ಇನಿಕಾರು ಫಸ್ಟ್ ಶುರುಕಾದ ಕುಂಪಾಲಡ ಜಾಗರಣ ವೇದಿಕೆ ಶುರು ಮಂದದ ಇನಿಯಾರು ಜಿಲ್ಲಾ ಮಟ್ಟದ ಕಾರ್ಯದರ್ಶಿಯಾದ ಕಾರ್ಯನಿರ್ವಹಿಸಿದಲ್ಲಿ ಹಿಂದೂ ಜಾಗರಣ ವೇದಿಕೆ ಅರೆಲ್ಲ ಈ ಲೇಸಿಗೆ ಮೋಕೆಡೆದುಕೊಂಡಲ್ಲ ದೇವಾನಂದ ಶೆಟ್ಟಿ ಮಸ್ತ್ ಜನ ಗೊತ್ತಾವಂದಿಚ್ಚಿ ಮೋನಣ್ಣೆ ನಮ್ಮ ಮಾಜಿ ಪುರಸಭಾ ಸದಸ್ಯರು ಮಾಜಿ ಬಾವಿ ಹಾಲಿ ಪುರಸಭೆ ಸದಸ್ಯರು ದೇವಾನಂದ ಶೆಟ್ಟಿ ಇನಿ ಮೋನಣ್ಣನ ಬಗ್ಗೆ ಪಾತ್ರೆ ಪಂಡ ಇನಿ ಓಂ ಫ್ರೆಂಡ್ಸ್ ಒಂಜಿ ಶುರು ಆಡಂಡ್ಲ ಮಲ್ಲ ಶಕ್ತಿ ಎಂಗ್ಲೆಗೆ ಒಂಜಿ ಮಲ್ಲ ಕೈ ಮೋನಣ್ಣೆ ಪ್ರತಿಯೊಂಜಿ ಕಾರ್ಯಕ್ರಮ ಆಡ್ಲ ಎಂಗ್ಲೆಗೆ ನಿಗಲ್ ದುಂಪೋಲೆ ಯಾನ್ ಪಿರೌಡೊಲ್ಲೆ ಬಂದು ಪ್ರತಿ ಸರ್ತಿಲ್ ಎಂಗ್ಲೇನು ಬೆರಿದತ್ತದು ದುಂಬು ಮಂತಿನಾರು ಮೋನಣ್ಣೆ ಅರೆಲ್ಲ ಈ ಲೇಸಿಗೆ ಮೋಕೆಡೆದುಕೊಂಡಲ್ಲ ಒಂದೊಂಜಿ ಪುದರ್ ಪನ್ನ ಗೊಂಚೂರು ಮೈ ಕುಂಬಾರ್ಡು ವೆಂಕಟೇಶ್ ಕುಂಪಲ ಮಾಜಿ ಸೈನಿಕರು ಅಂಚಾದೊಂಚೂರು ಕುಂಬಾರ್ಡು ಅರ್ನ ಪುದರ್ ಬಂಡ್ರೇನೆ ದಯಪಂಡ ಅರಡ ಪ್ರತಿ ಸರ್ತಿ ಪಾತಿರ್ನಾಗಲ್ಲ ಆರೊಂಜಿ ಯುವಕಿಯರಿಗೆ ಎಂಚಿನ ಬೋರ್ಡ್ ಅಂಚಿನ ವಿಷಯನೇ ಪಾತಿರ್ ನಾವು ಒತ್ತಂದೆ ಒಂಜಿ ಸಂಘಟನಾತ್ಮಕವಾದ ಎಂಚ ಪೋಡ್ ಪನ್ಪಿನ ಒಂಜಿ ಪ್ರತಿಯೊಂದು ಸರ್ತಿ ಎಂಗ್ಲೆಗೆ ತಿಳಿ ಪನ್ಪುನಾರು ವೆಂಕಟೇಶ್ ಅಣ್ಣೆ ಅರೆಲ್ಲ ಈ ಲೇಸಿಗೆ ಮೋಕೆಡೆದುಕೊಂಡಲ್ಲ ಶೈಲೇಶ್ ಕುಂಪಲ ಹಿಂದೂ ಜಾಗರಣ ವೇದಿಕೆ ಅಧ್ಯಕ್ಷರು ಓಂ ಶಕ್ತಿ ಘಟಕ ಶೈಲುನ ಬಗ್ಗೆ ಒಂಚೂರು ಪನೋಡ ಪಂಡ ಎಂಗ್ಲಿಗೆ ಒಂಜಿ ಮಸ್ತ್ ಪೆರ್ಮೆ ಆಪುಂಡು ಶೈಲುನ ಬಗ್ಗೆ ಪನೋಡಣ ದಯಪಂಡ ಎಂಕಲೊಟ್ಟಿಗೆ ಇಲ್ಲಿ ದಿಂಚಿ ಚಡ್ಡಿ ದೋಸು ಹಂಚ ಗೊಬ್ಬಂದಿನ ಜವಣೆ ಇನ್ನು ಹಿಂದುತ್ವಗೋಸ್ಕರ ಹಿಂದೂ ಸಮಾಜಗೋಸ್ಕರ ಒಂಜಿ ಸಂಘಟನೆ ಕಟ್ಟದು ಆ ಸಂಘಟನೆದ ಅಧ್ಯಕ್ಷದ ಮುಟ್ಟ ಬೈದೇರು ಹಂಚ ಅದು ಭಾರಿ ಖುಷಿ ಆಪುಂಡು ಅರೆಲ್ಲ ಈ ಲೇಸಿಗೆ ಮೋಕೆಡೆದುಕೊಂಡಲ್ಲ ಹರೀಶ್ ಮೂರುಕಟ್ಟೆ ಹರೀಶ್ ಅಣ್ಣೆ ಬಾಲಕೃಷ್ಣ ಮಂದಿರದ ಪೂರ ಕಾರ್ಯಕ್ರಮಗಳ ಸಕ್ರಿಯವಾದ ಪಾಲ್ಗೊಳ್ಳನಾರು ಅಂಚನೆ ಎಂಕುಲ್ಲನ ಓವೇ ಪ್ರೋಗ್ರಾಮ್ ಇತ್ತನಲ್ಲ ಯಾನುಲ್ಲ ಕೋಡೆ ದಿಕ್ಕಿನಲ್ಲ ಬಂಡೇರು 5 ಗಂಟೆ ಪ್ರೋಗ್ರಾಮ್ ಸ್ಟಾರ್ಟ್ ಅನ್ ಎಮ್ಮಂಡೆ ಒಂದು ಜನ್ಮ ಅಂಟಿಗೆ ನಾನು 7 ಗಂಟೆಗುಲ್ಲನ್ ಅಂಚನೆ 7 ಅನಗ ಹರೀಶ್ ಅಣ್ಣೆ ಮೂಲ ಹಾಜರು ಅರೆಲ್ಲ ಈ ಲೇಸಿಗೆ ಬಾರಿ ಮೋಕೆ ಎದುಕೊಂದಲ್ಲ
ಕಿಶೋರ್ ಕಿಶೋರ್ DK, ಕಲಾವಿದೆ, ಸಾಮಾಜಿಕ ಕಾರ್ಯಕರ್ತೆ, ಮಾಜಿ ಪುರಸಭೆ ಸದಸ್ಯರು, ಹಾರ್ಲ ಬಾವಿ ಪುರಸಭೆ ಸದಸ್ಯರು ಅರೆಲ್ಲ ಈ ಲೇಸಿಗೆ ಬಾರಿ ಮೋಕೆಡೆ ಎದುಕೊರೊಂದಲ್ಲ. ಆಶ್ರಯ ಕಾಲೋನಿ ಪನ್ನಗ ಓಮ್ ಫ್ರೆಂಡ್ಸ್ ಇತ್ತನು ಕೊರಗಜ್ಜ ಸೇವೆ ಸಮಿತಿ ಇತ್ತನು ಇಂಚಿ ನವೋದಯ ಫ್ರೆಂಡ್ ಸರ್ಕಲ್ ಇತ್ತನು ಹಿಂದೂ ಜಾಗರಣ ವೇದಿಕೆ ಇತ್ತನು ಲಕ್ಷ್ಮೀಗುಡ್ಡೆ ಒಂತೆ ಖಾಲಿ ಒಂದು ಇತ್ತಿತ್ತನು ಆತು ಬರ್ತನಾಗ ಅಶ್ವಿತರ್ನ ಒಂಜಿ ಅಧ್ಯಕ್ಷತೆಡು ಮುಂದಾಳತ್ತಡು ಛತ್ರಪತಿ ಶಿವಾಜಿ ಸಂಘಟನೆ ಪನ್ಪುನ ಒಂಜಿ ಬುಲೆಂಡ್ ಇನಿ ಎಂಗ್ಲೆ ಮಸ್ತ್ ಖುಷಿ ಆದುಂಡು ಎಂಕುಲೊಟ್ಟಿಗೆ ಅಶ್ವಿತರ್ನ ಛತ್ರಪತಿ ಶಿವಾಜಿ ಸಂಘಟನೆಲ ಬಾರಿ ಆಕ್ಟಿವ್ ಆದುಂಡು ಅರೆಲ್ಲ ಈ ಲೇಸಿಗೆ ಮೋಕೆಡೆ ಎದುಕೊನೊಂದುಲ್ಲ. ಬಾಲಕೃಷ್ಣ ಮಂದಿರದ ಪರಿಸರ ಅವಾರ್ಡ್ ಅತ್ತಂಡ ಮೂರುಕಟ್ಟ ಮಿತ್ರ ಮಂಡಲದ ಪರಿಸರ ಅವಾರ್ಡ್ ಅಂತ ಮಸ್ತ್ ಆಕ್ಟಿವ್ ಆದ ಕ್ರಿಯಾಶೀಲವಾದ ಉಪನಂಚಿನ ವ್ಯಕ್ತಿತ್ವ ಇನಿ ನಮ್ಮೊಟ್ಟಿಗೆ ಈ ವೇದಿಕೆಗಳಲ್ಲಿ ಅರೆಲ್ಲ ಈ ಲೇಸಿಗೆ ಮೋಕೆಡೆ ಎದುಕೊಂಡು ಇವರಿಗೆ ಗಿರೀಶಣ್ಣೆ ಲಂಚನೆ ಎಂಕಲ್ನ ಪ್ರತಿಯೊಂಜಿ ಕಾರ್ಯಗಳ ಬೆರಿ ಸಹಾಯ ಆದೊಂದಿನಾರು ನಾಗಕ್ಷೇತ್ರ ಸೇವಾ ಸಮಿತಿದ ಗೌರವ ಅಧ್ಯಕ್ಷರಾದ್ಲ ಒಲ್ಲೇರು ಅರೆಲ್ಲ ಈ ಲೇಸಿಗೆ ಮೋಕೆಡೆ ಎದುಕೊನೊಂದಲ್ಲ. ರಮೇಶ್ KP ಅಧ್ಯಕ್ಷರು ಗೌರವ ಅಧ್ಯಕ್ಷರು ಕೊರಗಜ್ಜ ಸೇವಾ ಸಮಿತಿ ಆಶ್ರಯ ಕಾಲೋನಿ ಕುಂಪಲ ನಿಕ್ಲೆ ಮಾತ ಗೊತ್ತು ಮೊರನೆ ಐತಾರ ಬಾರಿ ಗಾಳಿ ಬರ್ಸ ಎಂಕುಲ್ಲ ಏನದಿತ್ತ ಈ ಸರ್ತಿ ನಾಟಕ ಒಂದು ಅಜ್ಜನ ಕಟ್ಟದ ಎಂಕ್ಲೆಗ್ಲ ಮಸ್ತ್ ಬೇಜಾರಾದಿತ್ತನು ಅಂಡ ಆ ಬರ್ಸ ಮುಗಿ ಬೊಕ್ಕಲ ಆ ಕಾರ್ಯಕ್ರಮ ಒಂಜಿ ಯಶಸ್ವಿಯಾದ ಮನ್ಪರ ಒಂಜಿ ಮೇಯ್ನ್ ಕಾರಣ ಪಂಡ ರಮೇಶ್ ಅಣ್ಣೆ ಅರೆಲ್ಲ ಈ ಲೇಸಿಗೆ ಮೋಕೆಡೆ ಎದುಕೊನೊಂದಲ್ಲ. ತಿಮ್ಮಯ್ಯ ಅರೆಲ್ಲ ಈ ಲೇಸಿಗೆ ಮೋಕೆಡೆ ಎದುಕೊನೊಂದಲ್ಲ. ಶುಭಾ ಹರೀಶ್ ಓಮ್ ಫ್ರೆಂಡ್ಸ್ ಮಹಿಳಾ ಘಟಕದ ಅಧ್ಯಕ್ಷರು ಅರೆಲ್ಲ ಈ ಲೇಸಿಗೆ ಮೋಕೆಡೆ ಎದುಕೊನೊಂದಲ್ಲ. ಎಂಕುಲು ಒವೇ ಒಂಜಿ ಕಾರ್ಯಕ್ರಮ ಅನ್ಬಿಟ್ಟು ಬಂಡಲ ಎಂಗ್ಲೆಗೆ ಏಪಲ ಮಲ್ಲ ಶಕ್ತಿ ಬೆರಿಸಾಯದ ಉಪ್ನ ಆಶ್ರಯ ಕಾಲೋನಿ ಬೊಕ್ಕ ಕುಂಪಲದ ಜನತೆ ನಿಕ್ಲೆಲ್ಲ ಈ ಲೇಸಿಗೆ ಮೋಕೆಡೆ ಎದುಕೊನೊಂದು ಅಂಚನೆ ಮಾಧ್ಯಮ ಮಿತ್ರರ ಎಂಚಿನ ಹೊಸಕುರಲ್ ಮೊಕ್ಲೆಲ್ಲ ಮೋಕೆಡೆ ಎದುಕೊನೊಂದು ಈಯನ ಸ್ವಾಗತ ಭಾಷಣವನ್ನು ಮುಕ್ತಾಯಗೊಳಿಸೋದಲ್ಲ. ಇಂದಿತ್ತ 7ನೇ ವರ್ಷದ ಈ ವಾರ್ಷಿಕೋತ್ಸವ ಕಾರ್ಯಕ್ರಮದ ವೇದಿಕೆ ಉಪನಂಚಿನ ನನ್ನ ಆತ್ಮೀಯ ಮಿತ್ರರಲ್ಲ ಮಾರ್ಗದರ್ಶಕರಲ್ಲ ನಾಯಕರಲ್ಲ ಏನಂಚಿನ ಶ್ರೀಯುತ ಸತೀಶ್ ಕುಂಪಲ್ರೆ ವೇದಿಕೆಡ್ ಆಸೀನರದುಪ್ಪನ ಪೂರ ಹಿರಿಯಕಲೆ ಮಹನೀಯರೇ ಈ ವೇದಿಕೆದ ಎದುರುಡಿ ಕಾರ್ಯಕ್ರಮ ಬೈದಿನಂಚಿನ ಈ ಊರದನ್ನ ಬಂದುಲೆ ಬೊಕ ಓಮ್ ಫ್ರೆಂಡ್ಸ್ದ ಪೂರ ಕಾರ್ಯಕರ್ತ ಬಂದುಲೆ ಇನ್ನು ಈ ಕೊರೋನಾ ಏನು ಹಿಡ್ದವರ ಹಿಂಗೊಂಚೂರು ದೂರ ಪೋಯರಾಗಿತ್ತಿನಕ್ಕೆ ಬಿಡೋದು ಸತೀಶ್ ನಿಂಗೆ ಶುರುಕು ಪಾತಿರೋದು ಪೋಲೆ ಅಂತ ಈತ ಗೆಸ್ಟ್ ನಕ್ಲೆಂತೂ ನಾಗ ಮಕ್ಕಳು ಮಾತ್ರ 2 ನಿಮಿಷ ಪಾತ್ರನೆಲ್ಲ ಕರ್ಫ್ಯೂದ ಟೈಮ್ ಬರ್ಕೊಂಡು ಐಕು ಬಿಡೋದು ಒಂದೇ ಶಬ್ದದೆ ಈ ಓಮ್ ಫ್ರೆಂಡ್ಸ್ ದಕ್ಕಲು ಇದಾದ ಎಡ್ಡೆ ಕಾರ್ಯಕ್ರಮ ಮಂತೊಂದಲ್ಲರ ನನಾತ ನಿಕ್ಲ ಕಾರ್ಯಕ್ರಮ ಸಮಾಜಮುಖಿ ಅದು ಬರಡು ಈ ಊರುಡುಪ್ಪುನ ಪರವೂರುಡುಪ್ಪುನ ತೀರಾ ಅಶಕ್ತರಿಗೆ ತೀರಾ ಅಗತ್ಯ ಎತ್ತಿನಂಚಿನ ಪಾಪದ ಜನಕುಲೆಗೆ ನಿಖಿಲ್ನಡ್ದು ಸಹಾಯ ಆವಡು ನಿಖಿಲ್ನ ಸಮಾಜಮುಖಿ ಎಡ್ಡೆ ಕೆಲಸಗೆ ಯಾವಾಗಲೂ ನಿಖಲೊಟ್ಟಿಗೆ ನಾನು ಉಲ್ಲೆ ಪಂಡೊಂದು ಈ ಅವಕಾಶಕ್ಕೆ ಬೋಡೋದು ಒಂದಿಸೊಂದಿನ 2 ಪಾತ್ರ ಮುಕ್ತ ಬಂದು ಜೈ ಹಿಂದ್. ಮಾಜಿ ಸೈನಿಕರು ದಯವಿಟ್ಟು ಓಮ್ ಫ್ರೆಂಡ್ಸ್ನ ಪರವಾಗಿ 2 ಶುಭ ನುಡಿಗಳು. ವೆಂಕಟೇಶ್ ಕುಂಪಳ ಈ ವೇದಿಕೆದ
ಅಧ್ಯಕ್ಷತೆಯನ್ನು ವಹಿಸಿನಂತಿನ ಎನ್ನ ಆತ್ಮೀಯರೇನ ಸತೀಶ್ ಕುಂಪಲ್ರೆ, ಅಂಚನೆ ಮಯೂರು ಉಳ್ಳಲ್ರೆ, ಅಂಚನೆ ಮಾತ ಗಣ್ಯರೇ, ಅಂಚನ ಎನ್ನ ಎದುರುಡಿತನ ಮಾತ ಅತಿ ಗಣ್ಯರೇ. ಹೋಮ್ ಫ್ರೆಂಡ್ಸ್ ಅಂತ ಪನ್ನಾಗ ಎಂಕ್ಲಿಗೆಲ್ಲ ನಮ್ಮ ಬಾಲಕೃಷ್ಣ ಮಂದಿರಲ್ಲ ಹೋಮ್ ಫ್ರೆಂಡ್ಸ್ ಎಲ್ಲ ಭಾರಿ ಒಂಜಿ ಅನ್ಯೋನ್ಯತೆ ಇತ್ತಿನಂಚಿನ ಸಂಘ. ಒಂಜಿ ಘಟನೆ ಎಂಚ ಹೋಮ್ ಫ್ರೆಂಡ್ಸ್ ಒಗ್ಗಟ್ಟಾದ ಉಲ್ಲೇರು ಪನ್ಪುನಕ್ಕೆ ಒಂಜಿ ಘಟನೆ ನಾನು ಉಲ್ಲೇಖ ಮಲ್ತದ್ದು ಮಯೂರು ಉಳ್ಳಲ ಪಲ್ಲೆಕ ಕರ್ಫ್ಯೂದ ಸಮಯ ಬರೊಂದುಂಡು. ಆ ಒಂಜಿ ಉಲ್ಲೇಖ ಮಲ್ತದ್ದು ಎನ್ನ ಪಾತ್ರ ನಾನು ಉಂತಾಳು. ಒಂಜಿ ದಿನ ನಮ್ಮ ಬಾಲಕೃಷ್ಣ ಮಂದಿರದ ನಮ್ಮ ಸತೀಶ್ ಅನ್ನೆ ಪಂಡ್ಯರು ಶ್ರೀಕೃಷ್ಣ ಜನ್ಮಾಷ್ಟಮಿದ ಉತ್ಸವದ ಓಕುಳಿದ ಒಂಜಿ ಕಾರ್ಯಕ್ರಮ ಭಾರಿ ಯಶಸ್ವಿಯಾದ ನಡಪೋಡು ಅಂದ್ ಅಂಚನೆ ಆಯ್ನಾತ್ ಬೇಗ ಆ ಕಾರ್ಯಕ್ರಮವನ್ನು ಮುಗಿಪೋಡು ಪೂರ ಆ ಪ್ರೊಸೆಷನ್ ಐದು ಹೋಗುಲಿ ಎಡ್ಡೆ ರೀತಿಯ ನಡಪೋಡು ಪನ್ಪಿನ ಒಂಜಿ ಪಾತ್ರ ಪಂಡದು ಐತ ಒಂಜಿ ಜವಾಬ್ದಾರಿ ಏನ್ ಕೊರಿಯರ್ ಅಪ್ಪಗ ಏನ್ ಪಂಡೆ ಏರು ನೀನು ಮಲ್ಪನು ಬಂದು ಅಪ್ಪ ಸತೀಶನ್ನ ಪಂಡ್ಯರು ಏರ್ಲೆಜಿ ನಮ್ಮಡೊಂದು ವ್ಯವಸ್ಥಿತವಾದ ತಂಡ ಉಂಡು. ಅವು ಹೋಮ್ ಫ್ರೆಂಡ್ಸ್ ಆಶ್ರಯ ಕೊನಂಡು ಇತ್ತಿನ ಹೋಮ್ ಫ್ರೆಂಡ್ಸ್ ನಕಲು ಈರು ಅರೇನು ಅಕ್ಲಿನ ಪೂರ ಮೀಟದ ಅಕ್ಲಿನ ಪೂರ ಒಗ್ಗಟ್ಟು ಮಲ್ತದ್ದು ಆ ಒಂಜಿ ಹೋಗ್ಲಿದ ಕಾರ್ಯಕ್ರಮವನ್ನು ಯಶಸ್ವಿಯಾದ ಮಲ್ಪೋಡು ಪಂಡ್ಯರು. ಅಪ್ಪಗ ಯಾನು ಹೊರ ಬತ್ತೆ ಇಡೀ ಆಶ್ರಯ ಕೊಲನಿಗೆ ಆತ್ನಟೆ ಎಂಕ ಆತೊಂಜಿ ಪರಿಚಯ ಇಜ್ಜಾಂಡು ಪೂರ ನಮ್ಮ ಮೋನನ್ನೇ ಮೂಲೆ ಉಲ್ಲೇರು ಮೋನನ್ನಡ ಫಸ್ಟ್ ಬತ್ತೆ ಪಾತೆರ್ನಾಗ ಮೋನನ್ನೇ ಪಂಡೇರು ಏತ್ ಜವನಿಯರು ಬೋಡು ಬಂದು ಅಪ್ಪ ಇಂಕುಲೊಂಜಿ ಯಾನು ಇಂಕುಲೊಂಜಿ ಬಂಡ ಒಂಜಿ 150 ಜವನಿಯರು ಇಂಕ್ಲಿಗೆ ಒಟ್ಟಿಗೆ ಬೋಡು ಆ ಒಂಜಿ ಕಾರ್ಯಕ್ರಮ ಯಶಸ್ವಿಯಾದ ನಡಪೋಡು ನಿಕ್ಕಲೊಂಜಿ ಸಾಕಾರ ಬೋಡು ಅಂತ ಪನ್ನಾಗ ಆರು ಪಂಡೇರು 150 ಐದು ಹೆಚ್ಚ ಜವನಿಯರನ್ನು ಇಂಕುಲು ಸಟ್ ಮಲ್ತು ಕೊರ್ಪ ಇರು ದಾಲ ಪೋಡಿಡ್ಚಿಂದು ಪಂಡೇರು ನಿಕಲು ನಂಬಾಯರು ಆ ಒಂಜಿ ಹೋಗ್ಲಿದ ಕಾರ್ಯಕ್ರಮ ವ್ಯವಸ್ಥಿತವಾದ ಮಾತಿರ್ಲ ಒಗ್ಗಟ್ಟಾದ ಹೋಮ್ ಫ್ರೆಂಡ್ಸ್ದ ಪ್ರತಿ ಒಂಜಿ ಜವನಿರ್ಲ ಆಯ್ತ ಅಧ್ಯಕ್ಷರು ಕಾರ್ಯದರ್ಶಿ ಗೌರವ ಅಧ್ಯಕ್ಷರು ಮಾತಿರ್ಲ ಸೇರಿದು ಎಂಕಲ್ನ ಆ ವರ್ಷದ ಒಂಜಿ ಕಾರ್ಯಕ್ರಮನು ವ್ಯವಸ್ಥಿತವಾದ ಭಾರಿ ಯಶಸ್ವಿ ಮಲ್ತಿನ ಒಂಜಿ ತಂಡದ ಪಂಡ ನಮ್ಮ ಹೋಮ್ ಫ್ರೆಂಡ್ಸ್ ತಂಡ ಆಯ್ಕೆ ಎಂಕ ಇತ್ತಲ ಆ ಒಂಜಿ ತಂಡದ ಮಿತ್ತು ಭಾರಿ ಮಲ್ಲ ವಿಶ್ವಾಸ ಇನಿ ಸಾಮಾಜಿಕವಾದ ಧಾರ್ಮಿಕವಾದ ನಮ್ಮ ಕುಂಪಳ ಒಂಜಾತ್ ಅಭಿವೃದ್ಧಿ ಹೊಂದೋಡು ಸಂಘ ಸಂಸ್ಥೆದಕಲ್ನ ಕೈ ಕೆಲಸ ಮಸ್ತ್ ಉಂಡು. ಆಶ್ರಯ ಕೊಲನಿ ಈ ರೀತಿ ಒಂಜಿ ದುಂಬುಗು ಬರೋಡಂಡ ಆಶ್ರಯ ಕೊಲನಿ ಒಂಜಿ ಅಭಿವೃದ್ಧಿ ಆವಡಂಡ ಐಟ್ ಪ್ರಮುಖ ಪಾತ್ರ ವಹಿಸಿದ ಒಂಜಿ ಸಂಸ್ಥೆಯಿಂದ ಪಂಡ ನಮ್ಮ ಹೋಮ್ ಫ್ರೆಂಡ್ಸ್ ಮಾತ ಹಿಂದೂ ಯುವಕರನ್ನು ಒಗ್ಗಟ್ಟಾದ ಸೇರಿಸ ಒಂದು ಹೋಮ್ ಫ್ರೆಂಡ್ಸ್ ಪಂಪಿನ ಒಂಜಿ ಪುದರ್ ಹಿಂದುತ್ವದನೇ ಪುದರನ್ನು ಒಂಜಿ ದೀದು ಮಾತೆರ್ಲ ಮೂಲ ಏರು ಪಾಪದ ಕುಲುಲ್ಲೇರು ಏರು ಬಡವರುಲ್ಲೇರು ಅಕ್ಲಿನ ಮಾತೆರ್ಲ ಒಟ್ಟು ಸೇರಿಸ ಒಂದು ಒಂಜಿ ಯಶಸ್ವಿ ಕಾರ್ಯಕ್ರಮ ಮಲ್ಪುನಂಚಿನ ನಮ್ಮ ಜವನಿಯರ ತಂಡಲ ರಿಯಲಿ ಯಾನೊಂಜಿ ಸೈನಿಕಿಯಾದ ಅಕ್ಲಿಗೆ ಒಂಜಿ ಸೆಲ್ಯೂಟ್ ಕೊರೊಂದುಲ್ಲೆ ನಿಜವಾದ ನನದಾತ ಕಾರ್ಯಕ್ರಮ ಅಕಲ್ನ ಎಡ್ಡೆ ಬರಡು ಅಂಚಿನ ಎನ್ನ ಒಂಜಿ ನನೊಂಜಿ ರಿಕ್ವೆಸ್ಟ್ ದಾದ ಬಂಡ ಎಂಕುಲು ಮೂಲೊಂಜಿ ಮಾಜಿ ಸೈನಿಕರ ಸಂಘ ಅಂದು ಮಲ್ತದ ಐಟ್ ಏರಾಂಡ ಮಿಲಿಟ್ರಿಗೆ ಸೇರ್ ರೈತಂಡ ಆರ್ಮಿ ನೇವಿ ಏರ್ಫೋರ್ಸ್ಗೂ ಸೇರ್ ರೈತಂಡ ಖಂಡಿತ ಎಂಕುಲು ಐಕ್ ಒಂಜಿ ಸೂಕ್ತವೈನ ಒಂಜಿ ಪ್ಲಾಟ್ಫಾರ್ಮ್ ಎಂಕುಲು ಮಲ್ದ ಅಂಚಾದ ನಿಕುಲು ಅಂಚಿ ಏರಾನ್ಲ ಸೇರ್ನಕುಲು ಇತ್ತಿನ ನಮ್ಮ ಸಂಸ್ಥೆಗೆ ಬರ್ತದ ಎಂಡ ವಿಚಾರಣೆ ಮಲ್ಪೊಲಿ ಎಂಕುಲು ಐಕ್ ಪೂರಕವೈನ ಮಾರ್ಗದರ್ಶನ ಕೊರ್ಪುನ ಬೇಲೆ ಮಲ್ತೊಂದುಲ್ಲ ಅಂದ ಪನ್ನೊಂದು ನನ ಈ ಆತು ಇತ್ತೆ 7ನೇ ವರ್ಷದ ಮಾತ್ರ ಆತು ನನಾತ್ ಎಡ್ಡೆ 25-30 ವರ್ಷದ ಎಡ್ಡೆ ಕಾರ್ಯಕ್ರಮ ದುಂಬಗ ನಡಪಾಡೊಂದು ಪನ್ನೊಂದು ಮಾತಿರಿಗೆಲ್ಲ ಅಭಿನಂದಿಸೊಂದು ಎಂಕಿ ಒಂಜಿ ಪಾತ್ರ ಚಾನ್ಸ್ ಕೊರ್ನೇಕ್ ನಿಕ್ಲಿಗೆಲ್ಲ ಅಭಿನಂದನೆ ಧನ್ಯವಾದಗಳು. ಓಮ್ ಫ್ರೆಂಡ್ಸ್ ಬೊಕ ಓಮ್ ಫ್ರೆಂಡ್ಸ್ ಮಹಿಳಾ ಘಟಕ ನೆತ್ತ 7ನೇ ವರ್ಷದ ಈ ವಾರ್ಷಿಕೋತ್ಸವಡ್ ಪ್ರತಿ ಸರ್ತಿ ಸನ್ಮಾನ ಮನ್ಪುಗ ಪಂದೊಂಜಿ ಪಿದಡ್ನಾಗ ಓಮ್ ಫ್ರೆಂಡ್ಸ್ ಒಂಜಿ ಸಮಾಜಕ್ಕೆ ವಿಭಿನ್ನವಾಯಿನ ಸೇವೆ ಮಲ್ತೊಂದು ಬೈದರೆ ಅಕ್ಲೆಗೆ ಸನ್ಮಾನ ಮಲ್ತೊಂದು ಬೈದಿದೆ ನಿಕ್ಲೆ ಮಾತ್ರ ಗೊತ್ತುಪ್ಪು ಗೋಪಾಲಣ್ಣೆ ತಮ್ಮ ಸ್ವಂತ ಬಾವಿನೇ ನಮಕ್ ನೀರಿಗೋಸ್ಕರ ಇಡೀ ಆ ಸಮಾಜಕ್ಕೆ ಕೊಡ್ತಿನಾರೆ ಅಂಚೆನೆ ಐತ ಪಣ್ಣೆ ಓಲಾಡ ಲೀಲಾಡ ಉಚ್ಚಿ ಬತ್ತನಂಡ ನಮ್ಮ ರಪಕ ಫೋನ್ ಮಂತನ ಬತ್ತದು ಅವೇನು ಪತ್ತದು ನಮಕೊಂಜಿ ಆ ಪೋಡಿಗೆ ದೂರ ಮಂತೊಂತೇರು ಅಂಚೆನೆ ಗಿರೀಶ್ ಅಣ್ಣೆ ಒಂಜಿ ಕಲಾವಿದೇರು ಅರೆಗ್ಲ ನಮ್ಮ ಅಂಚ ಒಂಜಿ ಸಮಾಜಡ್ ಏರು ವಿಭಿನ್ನವಾದ ಒಂಜಿ ಸಮಾಜ ಸೇವೆ ಮಂದೊಂದುಲ್ಲೇರು ಅಂಚಿಂದಾರೇನು ಗುರುತಿಸಾದ ಎಂಕುಲು ಸನ್ಮಾನ ಮಂದೊಂತ
ಇನ್ನಿತ ಈ ಸನ್ಮಾನ ಒಂಜಿ ಲೆಕ್ಕಡ್ ಸರ್ಪ್ರೈಸೇ ಬನ್ನೊಲಿ ದಯಪಂಡ ಆ ವ್ಯಕ್ತಿಗೆ ಎಂಕುಲು ಆ ವ್ಯಕ್ತಿತ್ವಗೆ ಎಂಕುಲು ಇನ್ನು ಸನ್ಮಾನ ಮನ್ಪನ್ನು ಬಂದಿದೆ ದಯಪಂಡ 12 ಆರಿನಿ ಇಡೇ ಖಂಡಿತವಾದ್ಲ ಬರ್ಪುನಾರತ್ ಈ ಸನ್ಮಾನ ದಾಯ ಮಲ್ತೊಂದುಲ್ಲ ಅಂದು ಪನ್ಪುನೇರ್ಲ ದುಂಬುಗು ಯಾನ ಆ ವ್ಯಕ್ತಿನ ಈ ಸನ್ಮಾನದ ಚೇರ್ಗೆ ಸ್ವಾಗತಿಸೋದಿಲ್ಲ ಓಮ್ ಫ್ರೆಂಡ್ಸ್ದ ಪೂರೆಲ್ಲ ಬರ್ತಿದ್ದಾರೆ ಸ್ವಾಗತಿಸೋಡು ಅಂಚೆ ಪೂರೆಲ್ಲ ಒಂಜಿ ಕ್ಲಾಬ್ ಹೊಡಿದಾರೆ ಸ್ವಾಗತಿಸೋಡು ಸತೀಶ್ ಕುಂಪಲ ಸತೀಶ್ ಅಣ್ಣಗೆ ಸನ್ಮಾನ ಮನ್ಪೊಡ್ ಇನ್ನೊಂದು ಎಂಕಲ್ನ ಕಿನ್ಯ ಕಿರುಕಾಣಿಕೆ ದಯಪಂಡ ಆರಿ ಕುಂಪಲ ಭಾಗಗತನ ಆಶ್ರಯ ಕೊಲನಿ ಭಾಗಕ್ಕೆ ಮಂದಿನ ಸೇವೆ ಉಂಡದ ಐಕ್ ಓವುಲ ಸಾಟಿ ಇಜ್ಜಿ ಆಂಡ ಎಂಕಲೊಂಜಿ ಕಿನ್ಯ ಅವು ಸನ್ಮಾನ ಲತ್ ಅರೆಗೊಂಜಿ ಎಂಕಲ್ನ ಒಂಜಿ ಕಾಣಿಕೆಯನ್ನು ಕೊರೊಂದುಲ್ಲ ಇಂದು ಪೂರ ಸಮಾಜ ಸೇಗ್ಲತ್ತು ಇಂಕ್ಲೆಗೊಂಜಿ ನಿಕ್ಲೆ ಮಾತ ಗೊತ್ತು 2020 ಕೊರೋನಾ ಪನ್ಪೊಂಜಿ ಮಹಾಮಾರಿ ಬೈದಂಡು ಆ ಟೈಮುಡು ನಿಕ್ಲೆ ನಮಕ್ ಆಶ್ರಯ ಕೊಲನ ಒಂಜಿ ನೇಕ್ ದಾದಾಪಂಡ ನಮ್ಮ ದಿನ ಕೂಲಿ ಜಾಸ್ತಿ ನಮ್ಮ ಸೈಟೆಡ್ ಒಂಚೂರು ಮಧ್ಯಮ ವರ್ಗದ ಕೊಲ್ ಜಾಸ್ತಿ ಆ ಟೈಮುಡು ಕುಂಪಲ ಭಾಗಕ್ಕೆ ಏತು ದಿಗದನ ಗೊತ್ತು ಜತನ ಉಳ್ಳಾಲ ಭಾಗಕ್ಕೆ ಏತು ದಿಗದನ ಗೊತ್ತು ಆಂಡ ಆಶ್ರಯ ಕೊಲನಿಂದ ಪ್ರತಿ ಇಲ್ಲಾಗಲ ಒಂಜಿ ಕಿಟ್ಟು ಮುಟ್ಟವನಂಚಿನ ವ್ಯವಸ್ಥೆಯನ್ನು ಸತೀಶ್ ಅಣ್ಣೆ ಮಲ್ದೇರು ಐಟಾರೆಗೆ ದುಂಬಾರೆಗ ಏತೋ ನೆರಳ ದಿಗದಂಡೆ ಅವಲೊಂಜಿ ಪತ್ತಿಲ ಕೊರಿ ಎಂಗ್ಲೇ ಕೊರ್ಜೆ ಅಂಚಿನ ಪೂರ ನೆರಳ ತಿನ್ನಲ್ಲ ಅವೇನು ಓವೆಲ್ಲ ಮನಸ್ಸು ಬಂದೆ ಪ್ರತಿ ಇಲ್ಲಾಗ್ಲ ಕಿಟ್ಟು ಕೊರ್ಪು ನಂಚಿನ ಒಂಜಿ ಓಮ್ ಫ್ರೆಂಡ್ಸ್ ಅವಲ ಓಮ್ ಫ್ರೆಂಡ್ಸ್ ಕೈಟ್ ಕೊರ್ಪಾನ ಒಂಚಿನ ಒಂಜಿ ಎಂಗ್ಲೇ ಭಾಗ್ಯ ಕೊಡ್ತೀರಿ ಅಂಚಾದ ಈ ಒಂಜಿ ಕೊರೋನಾ ಟೈಮ್ದ ಒಂಜಿ ಸೇವೆಗೋಸ್ಕರ ಅರೆಗೊಂಜಿ ಎಂಗ್ಲ ಓಮ್ ಫ್ರೆಂಡ್ಸ್ದ ಪರವಾದ ಕಿನ್ಯ ಕಾಣಿಕೆ ನೇನು ಪೂರೆಲ್ಲ ಅತಿಥಿ ನಕಲು ನೆರವೇರಿಸಲು ಬಂದು ವಿನಂತಿ. ಆಶ್ರಯ ಕಾಲೋನಿಯ ಓಂ ಫ್ರೆಂಡ್ಸ್ನ ಪರವಾಗಿ ಒಂದು ವಿಶಿಷ್ಟ ರೀತಿಯ ಸನ್ಮಾನ ಕಾರ್ಯಕ್ರಮ ರಾಜಕೀಯವಾಗಿ ಸಾಮಾಜಿಕವಾಗಿ ಸಾಂಸ್ಕೃತಿಕವಾಗಿ ಕುಂಪಳ ಅಲ್ಲದೆ ಇಡೀ ಉಳ್ಳಾಲ ಪರಿಸರ ಮತ್ತು ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಸತೀಶ್ ಕುಂಪಳ ಎಂಬ ಹೆಸರಿನಿಂದ ಪರಿಚಿತಗೊಂಡಿರುವಂಥ ಸತೀಶ್ ಕುಂಪಳ ಇವರಿಗೆ ಓಂ ಫ್ರೆಂಡ್ಸ್ನ ಪರವಾಗಿ ಇದೀಗ ಒಂದು ಸನ್ಮಾನ ಕಾರ್ಯಕ್ರಮ. ಕಡೆಗಾದ ಎಂಚಿನ ಪಾತ್ರನಿಂದ ಆಲೋಚನೆ ಮಲ್ತದ್ದು ಪುನಃ ಪೂರ ಮಾಯಾಂಡೆ ಅನ್ನ ಮನಸ್ಸಿಡ್ದು ದಾಪಂಡೆ ಎಂಕ್ ಸನ್ಮಾನದ ನಿರೀಕ್ಷೆಯಲ್ಲಿ ಬಲ್ಪಲ ಇಜ್ಜಿ ಯಾನು ಹಿತ್ತೆ ಸನ್ಮಾನದ ತೊನ್ನೆಗೆ ಯಾನು ಯೋಗ್ಯಲತ್ತು ದಯಪಂಡ ನನಾತ್ ಎನ್ನ ಮನಸ್ಸುಡುಪು ನಂಚಿನ ಮಸ್ತ್ ಕೆಲಸಲುಂಡು ಅವು ದೇವೇರಿ ಏತು ಒದಗಾವೇರ ಅವು ಎಂಕ ಗೊತ್ತಿಜ್ಜಿ ಯಾನು ಯಾಪಲ ಭಾರಿ ವರ್ಷ ದುಂಬೆ ದಿನೇಶರ ಯಾನು ಪನ್ನೊಂದು ವೈದನೆ ಈ ಸನ್ಮಾನ ಮಲ್ಪನಾಗ ತಿಕ್ಕುನಂಚಿನ ಗೆಂದನ ಪಗ ಜನಪ್ರತಿನಿಧಿ ಆದಪ್ಪನಾಗ ಬೂರುನ ಮಾಲೆ ಅವು ಮುಲ್ಲುದ ಮಾಲೆ ಅಂತ ಎಂಕಲ ಗೊತ್ತುಂಡು ಅವು ಆತು ಸುಲಭದ ಮಾಲೆ ಅತ್ತು ನಿಕ್ಲು ಭಾರಿ ಪ್ರೀತಿಡ್ ಓಂ ಫ್ರೆಂಡ್ಸ್ ದಗ್ಲು ಐನ ಗೌರವಪೂರ್ವಕವಾದ ಅರ್ಪಣೆ ಮಲ್ದಾರ ನಿಕ್ಲೆಗೆ ಅಂತ ದಾಲ ಪನ್ಪುಜಿ ಆಕಸ್ಮಿಕವಾದ ಸನ್ಮಾನ ಮಲ್ಪುನಂಚಿನ ವಿಷಯ ಇದ್ದನ ಖಂಡಿತ ಯಾನು ಒತ್ತೊನ್ನೇ ಇಜ್ಜಿ ದಯಪಂಡ ಹೆಂಗೆ ನಲ್ಲ ಪಾಕ ಕೆಲಸಲುಂಡು ಅವು ಮಲ್ತಿ ಬಗ್ಗೆ ಹೆಂಗೆ ಒಂಜಿ ಪ್ರಾಯ ಬಗ್ಗೆ ಬದುಕಂಡ ಬಿನಿ ಮಲ್ತಿನದಲ್ಲ ತೊಂದರೆ ಇಜ್ಜಿ ಇತ್ತೆ ಅನ್ನ ಮನಸ್ಸನ್ನು ನೆಮ್ಮದಿರ್ದೀವನ್ನಿ ಸಾರ್ವಜನಿಕವಾದ ಕೆಲಸ ಮಲ್ತೊಂದೇ ಜೀವನ ನೆಮ್ಮದಿರ್ದೀವನೇರ ಪ್ರಯತ್ನ ಮಲ್ಪನು ಈ ಓಂ ಫ್ರೆಂಡ್ಸ್ ಐದೊಟ್ಟಿಗೆ ಎಂಗ್ಲ ಹುಡುಗೆ ಎನ್ನೊಂಜಿ ನೇಕ್ ದುಂಬೊಂಜಿ ಕುಂಪಲಡೋರಿ ಶೋಕದ ಎಂಗ್ಲ ಸಾಗರ್ ಕೊರದಿತ್ತೆ ಎನ್ನ ಫೋಟೋನ ಬುಡುಪಾದ ಇನಿ ರಕ್ಷಿತ್ ಆಶ್ರಯ ಕಾಲೋನಿ ಎಂಗ್ಲ ದುಂಬುದ ಗ್ರಾಮ ಪಂಚಾಯತ್ದ ಸದಸ್ಯರು ಪದ್ಮಾವತಿ ಶೆಟ್ಟರ್ನ ಫುಲ್ಲಿ ಭಾರಿ ಶೋಕುಡ ಇನ್ನು ಬುಡುಪಾದ ಅವು ಬುಡುಪಾವಡುಂದಾಂಡ ಭಾರಿ ಕೆಲಸ ಉಂಟು ಪಾಪ ನಿನ್ನ ಮಿತಿ ಎನ್ನ ಮಿತಿ ದೀತನಂಚಿನ ಪ್ರೀತಿ ವಿಶ್ವಾಸಕ್ಕೆ ನಿನಕ್ಕೆ ಯಾಪರಲ್ಲ ಚಿರರುಣಿ ಅಂಚಿನ ಒಂಜಿ ಎನ್ನ ಫೋಟೋ ಬುಡುಪಾದ ಬೆಟ್ಟಿಗೆ ಯಾಂದಲ ಮಲ್ಲ ಸಂಗತಿ ಆಪ್ ಜಾಂಡ ನಿನ್ನ ಪ್ರತಿಭೆ ಅವು ನನಾದ್ ನರೇಂದ್ರ ಮೋದಿನ ಅತ್ತಂದಾಂಡ ಮಲಮಲ್ಲ ಜನಕ್ಕಲ್ನ ಚಿತ್ರನ
ಬಿಡುಪಾವನಂಚಿನ ಯೋಗ್ಯತೆ ಭಾಗ್ಯ ನಿಕ್ ದೇವರ ಕರುಣೆ ಸಾಡು ಎಡೆಡ್ಡೆ ಜನಗಳನ್ನ ದೇವರನ್ನ ಪೂರ ಬಿಡುಪಾವನಂಚಿನ ಭಾಗ್ಯ ನಿಕ್ ತಿಕ್ಕಡೆ 25ನೇ ವರ್ಷಗೆ ಬಾಲಕೃಷ್ಣ ಮಂದಿರ ಉಪ್ಪುನಂಚಿನ ಶೋಕದ ಚಿತ್ರಣ ಬಿಡುಪಾದಿ ಈಕೋರು ಅವು ಭಾರಿ ದೇವರೇ ಕೊಂಚ ಸಮರ್ಪಣೆ ಮಲ್ಪನಂಚಿನ ಕೆಲಸ ಮಲ್ಪೊಂದು ಈ ಸಂದರ್ಭದಿಂದ ದೇವರನಿಕ್ಕೆ ಅಂಚಿನ ಶಕ್ತಿಲ ಕೊರಡು ಓಂ ಫ್ರೆಂಡ್ಸ್ ಹೆಂಗೆ ಗೊತ್ತಿದ್ದನ ಮಟ್ಟಿಗೆ ಭಾರಿ ಎಡ್ಡೆ ಜವನೇರ್ನ ಒಂಜಿ ತಂಡ ಇನಿ ಆಶ್ರಯ ಕಾಲೋನಿದ ನರನಾಡಿ ಪೂರ ಗೊತ್ತಿತ್ತನೆ ನಾನು ಭಾರಿ ವರ್ಷಕ್ಕೂ ತುಂಬು ಪ್ರವೀಣನ ಈ ಆಶ್ರಯ ಕಾಲೋನಿಗೆ ಬತ್ತನೆ ನಾನು ಚಿಮಿನಿ ಬತ್ತೊಂದು ಬತ್ತನೆ ಆ ಸಂದರ್ಭ ಕರೆಂಟ್ ಸಮೇತ ಆಶ್ರಯ ಕಾಲೋನಿ ಇಜ್ಜಂದನಂಚಿನ ಕಾಲಡು ಸಾರ್ವಜನಿಕ ಜೀವನಡು ಬೈದಿಲ್ಲ ಇಡೆಗೆ ಏನನೊಂದು ಜನಪ್ರತಿನಿಧಿ ಮಲ್ತಿಲ್ಲ ಈ ಸಾರ್ವಜನಿಕ ಜೀವನಡು ಜನಪ್ರತಿನಿಧಿ ಮಲ್ತಿಲ್ಲ ಆಶ್ರಯ ಕಾಲೋನಿ ವಿದ್ಯಾನಗರ ಚಿತ್ರಾಂಜಲ್ ನಗರ ಅಂದುವೇ ಊರು ಆಶ್ರಯ ಕಾಲೋನಿದ ಕೊರಗಜ್ಜನ್ಲ ಯಾನ ಯಾಪಲ ಮರಪೆರೆ ಆ ಊರುಡೆ ಏನನ ಜನಪ್ರತಿನಿಧಿ ಆದ ಏನನ ಆ ನೀಡಿದ್ದು ಇನಿ ಮುಟ್ಟಲ ಜನಕ್ಕಲು ಒಂಜಿ ಜನಪ್ರತಿನಿಧಿ ಆದ ಒಂಜಿ ಸಂಘಟನಾತ್ಮಕ ಕೆಲಸಲೆಗೆ ಎಂಕ್ಲು ನಿರಂತರವಾದ ಕೆಲಸ ಒಟ್ಟೊಟ್ಟಿಗೆ ಮಲ್ತೊಂದು ಪೋಪನಂಚಿನ ಪ್ರಯತ್ನ ಏನು ಮಲ್ತದ ಓಂ ಫ್ರೆಂಡ್ಸ್ ಬಾರಿ ಅತ್ಯಂತ ಯಶಸ್ವಿಯಾದ ಸಂಘಟನಾತ್ಮಕವಾದ ಇಡೀ ಊರುಡು ಒಂಜಿ ಕಟ್ಟಡ ಕಟ್ಟದು ಆ ಕಟ್ಟಡದ ಉಲೈಡ್ ಸಂಘಟನಾತ್ಮಕ ಕೆಲಸ ಮಲ್ಪನಂಚಿನ ಒಂಜಿ ಸಂಸ್ಥೆ ಇತ್ತು ನಾವು ಆಶ್ರಯ ಕಾಲೋನಿ ಹೋಮ್ ಫ್ರೆಂಡ್ಸ್ ಎಲ್ಲ ಒಂಜಿ ಸಂಘಟನೆ ಅಂತ ನೇರ ಸಂತೋಷ ಪಡೆಪೆ ಅವತ್ತಂದೆ ಒವೇ ರೀತಿದ ಬೊರ್ಚಾಂದನ ಚಟಲೆಗೆ ಬಲಿಯಾವಂದೆ ಎಡ್ಡೆಡ್ಡೆ ಕೆಲಸ ಮಲ್ಪನೇ ಒಂಜಿ ಎಡ್ಡೆ ಯೋಚನೆ ಇದ್ದಿದ್ದು ಬಾರ್ದೆಡ್ ಎಂಕ್ಲ ನವೀನ್ ಪನ್ಪನಂಚಿನ ಒಂಜಿ ಹುಡುಗಾಗ ತೊಂದರೆ ಆದಿತ್ತನಂಚಿನ ಸಂದರ್ಭಡೆ ಆ ಹುಡುಗಾಗ ಸಹಕಾರ ಮಲ್ಪನಂಚಿನ ಪ್ರಥಮ ಎಂಕ್ಲ ಎನ್ನ ಕಣ್ಣು ಬುಲಪಾಯಿನಿ ಓಂ ಫ್ರೆಂಡ್ಸ್ ಎಂದು ಪನಿಯರ ಯಾನು ಅತ್ಯಂತ ಸಂತೋಷ ಪಡೆಪೆ ಅಕ್ಕಲು ಪೋದು ಸಹಕಾರ ಮಲ್ತಿ ಬಕ್ಕ ವೆಂಕಟೇಶ್ ಕುಂಪಲ ಯಾನೈತ ನಡುಟು ಪಾಯ ವೆಂಕಟೇಶ್ ಕುಂಪಲ ಆ ಮನುಷ್ಯ ಲಕ್ಕದಂತು ನಡಪು ನಡೆ ಮುಟ್ಟ ಇದ್ದ ಬೆರಿ ಸಾಯ ಉಂತೇರು ಇದು ನಮ್ಮ ಜೀವನಡು ನಡಪೋಡ ನಂಚಿನ ಎಡ್ಡೆ ಕೆಲಸಲು ಓಂ ಫ್ರೆಂಡ್ಸ್ ಬಾಲಕೃಷ್ಣ ಮಂದಿರದ ಹೋಗುಲಿದ ಆ ಒಂಜಿ ಕೆಲಸಲೇನು ಅತ್ಯಂತ ವೆಂಕಟೇಶ್ ಕುಂಪಲ ಪಂತಿನ ಪನ್ಲೆಕ್ಕನೆ ಯಶಸ್ವಿಯಾದ ಶಿಸ್ತುಬದ್ಧವಾದ ಎಂಗ್ಲೆಗೆ ಬಾಲಕೃಷ್ಣ ಮಂದಿರದ ಆ ಉತ್ಸವಡ್ ಹೋಗುಲಿದ ಒಂಜಿ ಒವೇ ರೀತಿದ ತರಬೇತಿ ಇಜ್ಜಂದೆ ಬಾರಿ ಮಲ್ಲ ಪ್ರಮಾಣಡ್ ಆ ಒಂಜಿ ಕೊಡುಗೆಯನ್ನು ಕೊರ್ಪುನ ಕೆಲಸಲೇನು ಮಲ್ತದೇರಿ ಯಾನ್ ಪನ್ಪುನ ಆ ಹೋಗುಲಿ ಮಲ್ಪುನ ಕಾರಣದಾತ್ರ ಓಂ ಫ್ರೆಂಡ್ಸ್ಗಳ ಬಾರಿ ಎಡ್ಡ ರೀತಿದ ಒಂಜಿ ಸಾಂಸ್ಕೃತಿಕವಾಯಿನಂಚಿನ ಧಾರ್ಮಿಕವಾಯಿನಂಚಿನ ಶಿಸ್ತುಬದ್ಧವಾಯಿನಂಚಿನ ಸಂಘಟನೆ ಆಯರೆಗ್ಲ ಒಂಜಿ ಕಾರಣ ಆತನಂದು ಈ ಸಂದರ್ಭ ಪನಿಯರ ಇಚ್ಛಿಸುವೆ ಬಾರಿ ಎಡ್ಡ ರೀತಿದ ಕೆಲಸ ಮಲ್ತೊಂದಿಲ್ಲ ಇನಿ ಏತ್ ಬಂಗ ಬಂಡ ಈ ಕಾರ್ಯಕ್ರಮನ ಪೋಯಿನ ಏತ ತಾರೀಕಿಗೆ ನಿಶ್ಚಯ ಮಲ್ತಿದ್ದೇರು ಆ ಕಾರ್ಯಕ್ರಮ ಮಲ್ಪೇರ ಒಂದು ಇನಿ ಕರ್ಪು ಇನಿ ವಾ ನಮನದ ಟೆನ್ಷನ್ ಬಂಡ ಬರ್ಸ ಇತ್ಯ ಬರ್ಪುಂಡ ಬೊಕ್ಕ ಬರ್ಪುಣ ಅಂದ್ ಕೋಡೆ ಈತ್ ಬರ್ತಾನಾಗ ಬಾರಿ ಕೋಡೆ ಮುರನಿ ಪೂರ ಬಾರಿ ಬರ್ಸ ಬೈದನ್ ಅಂಚಾದ ಇನಿ ಬಾರಿ ಬಲ್ಪು ಕೊಡ್ತೇರಿ ದೇವರು ಯಾನು ಎನ್ಯೊಂದಿತ್ತೆ ರಮೇಶರೇ ಆಶ್ರಯ ಕಾಲೋನಿದ ಕೊರಗಜ್ಜನ ಆ ಕಾರ್ಯಕ್ರಮ ಪೂರ ಪಾಪ ನೀರಿಗೆ ಅಲ್ಲ ನಿಕ್ಲು ಮಲ್ತಿದ್ದಾರೆ ಪನ್ನಾಗ ಹೆಂಗೆ ಬಾರಿ ಸಂತೋಷ ಅಂದ ಬಂಡ ಒಂಜಿ ಸಂಘಟನೆ ಒಂಜಿ ಕೆಲಸ ಮಲ್ಪಡು ನಾಂಡ ಐತ ಪಿರಾವಡು ಯಥಾ ಸಮಯದಿಂದ ಬಂಗ ಬತ್ತು ದುಪ್ಪೇರು ಆ ಬಂಗ ಬತ್ತು ದಾಯ ಬಗ್ಗೆ ಕಡೆಗೆ ಬರ್ಸ ಬತ್ತಂದಾಂಡ ಆ ಕಾರ್ಯಕ್ರಮ ಆಲ ಅಂದಾಂಡ ಏತ್ಕ ದುಃಖ ಬೇಜಾರಾಪನ್ ಬಂಡದು ಆ ಕೆಲಸ ಮಲ್ತಿನಾಗ್ಲೇಗ ಗೊತ್ತು ಅಂಚಾದ ದೇವರು ನಂಗೆ ಮಾತ್ರೆಗಳ ಅನುಗ್ರಹ ಮಲ್ದೇರು ಆ ಒಂಜಿ ಕೆಲಸ ಮಲ್ಪನೆಗೆ ನಂಗೆ ಸಾಕಾರ ಆತನು ಯಾನು ನನ್ನೊಂಜಿ ಸಂಗತಿ ಬಂದ್ಬನು ಹೆಂಗಿನಿ ಕೊರಗಜ್ಜ ಸೇವಾ ಸಮಿತಿದ ರಮೇಶ್ವರ್ ವೇದಿಕೆ ಇಡುಪುನ ಮಾತ್ರೆಲ್ಲ ಖುಷಿದಾಯ ಬಂಡಾರು ಯಾನು ಮನ್ಪುನ ಈ ಭಾಗಡ್ ನಮ್ಮ ಇಂಚೆನೆ ಪೋಡು ನಮ್ಮ ಸಂಘಟನೆದೊಲೈ ನಮ್ಮಲೈ ಸಾವಿರ ಭಿನ್ನಾಭಿಪ್ರಾಯ ವ್ಯತ್ಯಾಸಲು ಪೂರ ಪೆರೆಯಾರ ನಮ್ಮ ಮಾತೆರ್ಲ ಈ ಊರುಡು ನವೋದಯದ ಮುರಣಿದ ಕಬಡ್ಡಿದ ಕ್ರಿಕೆಟ್ದ ಕಾರ್ಯಕ್ರಮ ಅಪ್ಪ ಪೂರ ಸಂಘಟನೆದಾಗ್ಲೇನು ಕುಲ್ಲಾಯಿರು ಆಶ್ರಯ ಕಾಲೋನಿ ಕೊರಗಜ್ಜ ಸೇವಾ ಸಮಿತಿಯ ಕಾರ್ಯಕ್ರಮ ನನಗೆ ಎಂಕ್ಲು ಈ ಸರಿ ಪೂರೆಲ್ಲ ಪೂರ ಬೈದ ದಯಬಂಡ ನಮ್ಮಲೈ ಎಂಚಿನ ಭಿನ್ನಾಭಿಪ್ರಾಯ ಲೊಪ್ಪೇರು ನಮ್ಮ ಪೂರ ಊರಿಗೋಸ್ಕರ ಸಂಘಟನೆಗೋಸ್ಕರ ನಮ್ಮ ಊರದ ಅಭಿವೃದ್ಧಿಗೋಸ್ಕರ ಕೆಲಸ ಮಲ್ಪನಾಗ್ಲು ಈ ನಮ್ಮನೆದ ಈತ ಪೂರ ಜನಕ್ಲೇನಿಲ್ಲ ಎಂಗ್ಲು ಲಾಸ್ಟ್ ಟೈಮ್ ಆಯುಷ್ಮಾನ್ದ ಪುದಾರ್ಡ್ ಒಂಜಿ ಇಡೀ ಊರದ 10-20 ಸಂಘಟನೆದಾಗ್ಲೇನು ಪೂರೇನಿಲ್ಲ ಬಾಲಕೃಷ್ಣ ಮಂದಿರ ಒಟ್ಟಿಗೆ ಕುಲ್ಲ ನಂಚಿನ ಕೆಲಸ ಏನು ಮಲ್ದ ಅದ್ರ ಬಗ್ಗೆ ನಿಖುಲ್ ಪೂರೆಲ್ಲ ಐನೇ ಮಲ್ತಾರೆ ನಾನು ಈ ಸಂದರ್ಭದ ರಮೇಶರೇ ಬಗ್ಗ ತಿಮ್ಮಯ್ಯರ ನಿಕ್ಲೆ ಪೂರೆಗಳ ಅಭಿನಂದನೆ ಸಲ್ಲಿಸಾನಿ ಛತ್ರಪತಿದ ಅಶ್ವಿತ ಆದಪ್ಪು ಮುರುಕಟ್ಟ ಮಿತ್ರ ಮಂಡಳಿ ಆದಪ್ಪು ಜಾಗರಣ ವೇದಿಕೆ ಆದಪ್ಪು ನವೋದಯ ಆದಪ್ಪು ಚಿತ್ರಾಂಜಲಿದ ಕ್ಲಬ್ದಾಗ್ಲಾದಪ್ಪು ನಮ್ಮ ಹೋಮ್ ಫ್ರೆಂಡ್ಸ್ ಆದಪ್ಪು ಪೂರ ಈ ಮೇಟುಪ್ಪು ನಂಚಿನ ಪೂರ ಸಂಘಟನೆ ಎಲ್ಲತ್ತೆಲ್ಲಂಜಿ ಸತ್ಯನಾರಾಯಣ ಮಂದಿರದ ಒಂಜಿ ಕಾರ್ಯಕ್ರಮ ಉಂಡು ಐನ್ಲ ನಮ್ಮ ಪೂರೆಲ್ಲ ಮಾತೆರ್ಲ ಈ ಊರುಡ ಆಪನ ಪ್ರತಿ ಒಂಜಿ ಕಾರ್ಯಕ್ರಮ ಅವ ನಮ್ಮ ಕಾರ್ಯಕ್ರಮ ಪನ್ಪುನ ರೀತಿಡ್ ನಮ್ಮ ಸಹಕಾರ ಕೊರೊಂದು ಪೋಡು ನಮ್ಮ ಒಟ್ಟಿಗೆ ಪೋಡು ಪನ್ಪುನ ಕಾರಣಕ್ಕೋಸ್ಕರ ಬೇತೆ ಎಲ್ಲೆಲ್ಲಿ ಈ ರಾಜಕೀಯ ಕಾರಣಕ್ಕೋಸ್ಕರ ನಮ್ಮಲ್ಲ ಭಿನ್ನಾಭಿಪ್ರಾಯ ಬರವಲ್ಲಿ ಅವು ಸಂದರ್ಭ ಬಂದಾಗ ಅಗ್ಲಗ್ಲು ತಗೋಲಿ ಹಣ ಸಂಘಟನಾತ್ಮಕವಾದ ನಮ್ಮ ಒಟ್ಟಿಗೆ ಉಪ್ಪುನ ಹಿಂಗೆ ಭಾರಿ ಸಂತೋಷ ಆದನ್ನು ನಮ್ಮ ಉಪ್ಪುನ ಉದ್ದೇಶನೇ ಅವೇ ಎಲ್ಲಂಜಿ ಸೋಮೇಶ್ವರದ ಬ್ರಹ್ಮಕಲಶೋತ್ಸವ ಉಂಡು ಕೋಡೆ ಮಂದಿರಡು ಮೀಟಿಂಗ್ ಮಲ್ತದಿದ್ದ
15-20 ಸಂಘಟನೆ ತಗೊಳ್ಳು ಪಂಡೇರು ಎಂಕ್ಲು ಪೂರ ಒಟ್ಟಿಗೆ ಅದು ನೆಟ್ಟಿಡ್ದು ಹೊರೆಕಾಣಿಕೆಯನ್ನು ಕೊನೊಕ್ಕಾಂದು ಯಾರು ನಿಕ್ಲಿಡ ಮಾತಾಡು ವಿನಂತಿ ಮಲ್ಪನು ನಮ್ಮ ಊರದ ಒಗ್ಗಟ್ಟನ್ನು ನಮ್ಮ ಊರುಡು ಮಾತ ಒಟ್ಟಿಗೆ ಅದು ಸೋಮೇಶ್ವರ ಗ್ರಾಮದ ದೇವರನ್ನ ಹೊರೆಕಾಣಿಕೆಯನ್ನು ಕೊನಪುರಂಚಿನ ಪ್ರಯತ್ನ ನಮ್ಮ ಮಾತೆಲ್ಲ ಒಟ್ಟಿಗೆ ಅದು ಸೇರಿದು ಮಲ್ಪುಗ ನಮ್ಮ ಒಟ್ಟಿಗೆ ಒಪ್ಪುಗ ಪೂರ ಕೆಲಸ ಕಾರ್ಯರಿಲ್ಲ ಈ ಓಂ ಫ್ರೆಂಡ್ಸ್ ದಕ್ಕಲು ಭಾರಿ ಶಿಸ್ತುಬದ್ಧವಾದ ಮಲ್ಪನಂಚಿನ ಕೆಲಸ ಕಾರ್ಯಗಳಿಗೆ ನಿರಂತರವಾದ ನಮ್ಮ ಸಹಕಾರ ಕೊರಕ ಓಂ ಫ್ರೆಂಡ್ಸ್ದ ಮುಖಾಂತರ ನನಾತ್ ಸಾಮಾಜಿಕ ಧಾರ್ಮಿಕ ಕೆಲಸ ಕಾರ್ಯ ಆವಡು ಓಂ ಫ್ರೆಂಡ್ ಈ ಭಾಗಡ್ ಒಂಜಿ ಸಾರ್ವಜನಿಕ ಹಿಂದೂ ರುದ್ರಭೂಮಿಗೆ ನಮ್ಮ ಭಾರಿ ಹೋರಾಟ ಮಲ್ತದ ಆ ಜಾಗ ಅಂತ ತೊಂದಿನಿ ಪೋಯಿನ ವರ್ಷ ಈ ವರ್ಷ ನನಗೆ ಅಂತಿಮ ಅದು ಮುಗಿಯೊಡಿತ್ತನು ಕೆಲಸ ಈ ಕೊರೋನಾದ ಕಾರಣಕ್ಕೋಸ್ಕರ ಇನ್ನು ಪೂರ್ಣ ಪ್ರಮಾಣದ ಮಲ್ಪರಾಯ್ತು ಕೆಲಸ ಆವೊಂದುಂಡು ಐಕ್ಲ ನಿಕ್ಲು ಭಾರಿ ಹಣಕಾಸಿನ ಸಹಕಾರ ಆರ್ಥಿಕ ಸಹಕಾರ ಕೊರಡೊಂದು ಎರಡಲ್ಲ ಪನ್ಪುಜ ನಿಕ್ಲು ಬರ್ತದೆ ಒಂಚೂರು ಎಂಕ್ಲೊಟ್ಟಿಗೆ ಇತ್ತಂಡಾನು ಸರ್ಕಾರ ಬೇತೆ ರೀತಿಯ ಸಹಕಾರ ಮಲ್ತದ ಏನು ಕೆಲಸ ಮಲ್ಪನಂಚಿನ ಪ್ರಯತ್ನ ಮಲ್ಪುಗ ಈ ವರ್ಷ ಬಾಲಕೃಷ್ಣ ಮಂದಿರದ 25ನೇ ವರ್ಷದ ಕಾರ್ಯಕ್ರಮ ಈಗ 25ನೇ ವರ್ಷದ ಕಾರ್ಯಕ್ರಮ ಮಂದಿರಡ್ ಒವೇ ರೀತಿಯ ಬಿಲ್ಡಿಂಗ್ ಕಟ್ಟಾರೆ ಅದನ್ನ ಐಕ್ ಬಂಗಾರ ಅದನ್ನ ಐಕ್ ದಾಲ ವಜ್ರದಾಲ ಮಲ್ಪೆರೆಜ್ಜಿ ಅವ್ರು ಪೂರ ವ್ಯವಸ್ಥೆ ಎಲ್ಲ ಆತಂಡು ಅಂಡ್ ಅವಳು ಉಪ್ಪುನಂಚಿನ ನಮ್ಮ ಯೋಚನೆ ಉಪ್ಪುನಂಚಿನ ಇಡೀ ಸಾಮಾಜಿಕವಾದ 25 ಕೆಲಸ ಆವಡು ಅವು ನಿಕ್ಲ ಸಂಘಟನೆದ ಮುಖಾಂತರನೇ ಈ ಊರುಡು ಸಾಮಾಜಿಕ ಧಾರ್ಮಿಕ ಕೆಲಸ ಪೂರ ಆವಡು ನಿಕ್ಲು ಮಾತಿರಲ್ಲ ಈ ಒಂಜಿ ಸಂಘಟನೆ ಬಕ್ಕ ನಮ್ಮ ಮಂದಿರದ ಪೂರ ಕೆಲಸ ಕಾರ್ಯ ಎಲ್ಲ ನಿಕ್ಲು ನಿರಂತರವಾದ ಉಪ್ಪೋಡು ಇನ್ನು ಮಂದಿರದ ಕೆಲಸ ಕಾರ್ಯ ಎಲ್ಲ ಒಲ್ಪಡ್ದು ಶುರುವಾಯಿನ ಪಂಡ ಆಶ್ರಯ ಕೊಲ ನೀಡಿದೆ ಶುರುವಾಯಿನ ಪನ್ನೀರು ಅತ್ಯಂತ ಸಂತೋಷ ಪಡೆಪೆ ಓಂ ಫ್ರೆಂಡ್ಸ್ ದಕ್ಲಿ ನೀ ಓಕುಲಿ ಮಲ್ತದೀನಿ ಯಶಸ್ವಿ ಮಲ್ದೇರು ನಾನು ಕೊರಗಜ್ಜ ಸೇವಾ ಸಮಿತಿ ನಿತ್ಯ ನೆನಪು ಮಲ್ಪೋಡು ದಯ ಬಂಡ ಆ ಸಂದರ್ಭ ನಂಗೆ ಒಂಜಿ ಪಿಲಿತ ಇಂದು ಬೋಡಿತೀನಿ ಏರ್ ಮಲ್ಪುನಿಗೆ ಎನ್ನಗೆ ಆಶ್ರಯ ಕೊಲ ನೀಡಿದೆ ಕೊರಗಜ್ಜ ಸೇವಾ ಸಮಿತಿ ಇರ್ದೆ ಆ ಕೊರಗಜ್ಜನ ನಮ್ಮ ಮಂದಿರದ ಉತ್ಸವ ಪಿಲಿತ ವೇಷ ಪಾಡ್ದು ಆ ಸಂದರ್ಭ ಪಿಲಿತ ಟ್ರಕ್ ಮಲ್ತಿನಗ್ಲು ಆಶ್ರಯ ಕಾಲನಿ ಹಿಡ್ದು ಆಶ್ರಯ ಕಾಲನಿ ಸಾಮಾನ್ಯ ಜಾಗತ್ತು ಆಶ್ರಯ ಕಾಲನಿ ಪ್ರತಿ ಒಂಜಿ ವಿಷಯ ಇಡ್ಲ ಈ ಊರಿಗೂ ಈ ನಮ್ಮ ಕುಂಪಲಗೆ ಒಂಜಿ ತಿಲಕ ಇತ್ತು ನಲಕ ಐನು ಪೂರೆಲ್ಲ ಹೊರತೊಂದು ಪಪ್ಪನ ಕೆಲಸನೆಲ್ಲ ನಮ್ಮ ಮಲ್ಪೋಡು ನಮ್ಮ ಊರುಡು ಒವೇ ರೀತಿಯ ಬೊರ್ಚಾಂದನ ಚಟ ಅದನ್ನ ಬೊರ್ಚಾಂದನ ಸಂಗತಿಲು ಅವಂದು ನಲಕ ನಮ್ಮ ಮಾತೆರ್ಲ ತೂಪುನಂಚಿನ ಜವಾಬ್ದಾರಿ ನಮ್ಮ ಮಿತ್ತುಂಡು ಆಶ್ರಯ ಕಾಲನಿದೆ ನಮ್ಮ ಬದುಕುನಕ್ಲೆಗೆ ಪೂರೆಗಳ ಒಂಜಿ ಕಾಲಡು ಆಶ್ರಯ ಕಾಲನಿ ಇತ್ತನಕ್ಲು ಪೂರೆಲ್ಲ ಬಾರಿ ಕಷ್ಟದ ಕಾಲಡಿತ್ತೇರು ಇನ್ನು ಹೆಂಗೆ ಬಾರಿ ಖುಷಿ ಆಪನು ಎತ್ತು ಜನ ಓಂ ಫ್ರೆಂಡ್ಸ್ ನೂದೆರ್ದು ಮಿತ್ತು ಜನ ಕೊರಗಜ್ಜ ಸೇವಾ ಸಮಿತಿ ಹಿಡಿದು ಅಂಚನೆ ಜನ ಅಂಚನೆ ಛತ್ರಪತಿ ಹಿಡಿದು ಜನ ಮಾತ ಮೇಟ್ಲ ನವೋದಯ ಓಡಿತ್ತಿನ ಅದು ಜವನೇರು ಈ ಜವನೇರು ಪೂರ ಆರ್ಥಿಕವಾದಲ ಸಾಮಾಜಿಕವಾದಲ ಶೈಕ್ಷಣಿಕವಾದಲ ದುಂಬು ಬೈದೇರು ಅವು ನಂಗೆ ಸಂತೋಷ ಇನ್ನು ಶೈಲುನ ಪಪ್ಪ ಅಮ್ಮಡ್ದಿಂಚಲ ಹೆಂಗೆ ಗೊತ್ತುಂಡು ಎಂಚು ಶೈಲು ಬಾಲ ಉಪ್ಪನಗನೆ ಅಂತ ತೂತನೆ ಆ ಬಾಲ ಮಸ್ತ್ ಎಲ್ಲೇ ಉಪ್ಪನಗನೆ ತೂತನೆ ಇನ್ನು ಶೈಲು ಬರ್ತದೆ ಎನ್ನೊಟ್ಟಿಗೆನೆ ವೇದಿಕೆ ಕುಲ್ಲು ನಂಚಿನ ಪರಿಸ್ಥಿತಿ ಬರ್ತನೆ ಬಂದ ಅವು ಹೆಂಗೆ ಸಂತೋಷ ಇನ್ನು ಮಾತೆರ್ಲ ಅಂಚನೆ ಅಶ್ವಿತಾವಾಡು ಅದು ನನ್ನ ಮಾತೆರ್ಲ ಅನ್ಕೊಂಡು ಎಲ್ಲೆಲ್ಲ ಪ್ರಾಯ ಇತ್ತನಕ್ಲಿ ನೀ ನಮ್ಮೊಟ್ಟಿಗೆನೆ ಒಂಜಿ ವೇದಿಕೆ ಕುಲ್ಲು ನಂಚಿನ ಕೆಲಸ ಮಲ್ಪುನಿ ಬಂಡ ಅವು ಸಾಮಾಜಿಕವಾದ ಎಡ್ಡನಿಕ್ಲು ಕೆಲಸ ಮಲ್ತೊಂದು ಉಲ್ಲಾರ ಪನ್ಪುನ ಸಂದೇಶ ಇಡೀ ನಮ್ಮ ಊರಿಗೂ ತೆರಿಪ ಒಂದೊಂದು ಇಂಚಿತ್ತಿನ ಎಡ್ಡೆ ಕೆಲಸ ಮಲ್ಪುನ ನಿಕ್ಲೆ ಮಾತೆರೆಗಳ ವಿಶೇಷವಾದ ಪಿರೋರ ಓಂ ಫ್ರೆಂಡ್ಸ್ ಸರ್ಕಲ್ದ ಓಂ ಫ್ರೆಂಡ್ಸ್ದ ಕಾರ್ಯಕ್ರಮ ನನಾತ್ ಎಡ್ಡೆ ಆವಡು ನಮ್ಮ ಊರಿಗೊಂಜಿ ಆದರ್ಶವಾಯ ನಂಚಿನ ಸಂಘಟನೆ ಪಂಡ ಅವು ಓಂ ಫ್ರೆಂಡ್ಸ್ ಪನ್ಪುನೇನು ನಮ್ಮ ಮಾತೆಲ್ಲ ದೆತ್ತು ತೋಜಾದ ಕೊರ್ಪುನಂಚಿನ ಕೆಲಸಲೇನು ಮಲ್ಪುಗ ದುಂಬುದ ದಿನಕ್ಲೆಡೆ ಓಂ ಫ್ರೆಂಡ್ಸ್ದ ಮುಖಾಂತರ ಸಾಮಾಜಿಕ ಧಾರ್ಮಿಕ ಕೆಲಸ ಕಾರ್ಯ ಎಡ್ಡೆಡ್ಡೆ ಆಪನೆಗೆ ನಮ್ಮ ಮಾತೆಲ್ಲ ಬೆನ್ನೆಲುಬಾದ ಉಂತುಗ ಈ ಸಂದರ್ಭದ ಪನೊಂದು ಅವಕಾಶ ವಂದಿಸದ ಎನ್ನ ಪಾದನಂತವೇ ಜೈ ಹಿಂದ್ ಜೈ ಕರ್ನಾಟಕ. ಕಾರ್ಯಕ್ರಮದ ಒಂದು ಪುರ ತುಯ್ಯ ಹೆಚ್ಚಿನ ಮಂಡ ಅಕ್ಲ ಸಾಮಾಜಿಕ ಕಾರ್ಯಕ್ರಮ ಬೊಕ್ಕ ಧಾರ್ಮಿಕ ರಾಜಕೀಯ ಅಕ್ಲ ಎಡ್ಡೆಲ್ಲೇರು ಅಕ್ಲ ಎನ್ನೊಂಜಿ ಕೋರಿಕೆದಾದ ಬಂಡ ಇತ್ತದ ನಿಕ್ಲೆ ಪೂರ ಗೊತ್ತಿತ್ತಿನ ಕೊರೋನಾದ ಒಂಜಿ ಡಿಸೀಸ್ ಮಸ್ತ್ ಇಶ್ಯೂ ಆವೊಂದುಂಡು ಮುಲ್ಪ ಆತು ಗೊತ್ತಾಪುಜಿ ದಯ ಬಂಡ ದೈವ ದೇವರನ ಆಶೀರ್ವಾದ ಉಂಡ ಗೊತ್ತಿಜ್ಜಿ ಆಂಡ ಇದೇ ಇಂಡಿಯನ್ ಲೆವೆಲ್ಡ್ ತೂನ ಮಸ್ತ್ ಕೃಷಿ ಸಹ ಒಂದುಂಡು ಸೆಕೆಂಡ್ ವೇವ್ ಅಂಚದು ಈ ಪ್ರಧಾನಮಂತ್ರಿನ ಹೆಂಚಿನ ಗೈಡ್ಲೈನ್ಸ್ ಉಂಡು ಏನು ದಯಮಂತದ್ದು ಫಾಲೋ ಮಲ್ಪ್ಲೆ ಅದಕ್ಕೋಸ್ಕರ ಬೊಕ್ಕ ಐಟ್ ಎಂಕ್ಲ ಕೋವಿಡ್-19 ಲಸಿಕೆ ಮಸ್ತ್ ವ್ಯವಸ್ಥೆ ಮಂತದೇರು ಸೆಂಟ್ರಲ್ ಗೌರ್ಮೆಂಟ್ ಐನು ಇತ್ತೆ ಆಲ್ರೆಡಿ ಎಂಕ್ಲ ಒಂಜಿ ಕೇಸರಿ ಮಿತ್ರ ಬಂದ ಕುಂಪಲಡು ಐಟ್ ಲಸಿಕೆಯನ್ನು ಕೊರೊಂದಿತ್ತೇರು ಅಂಚನೆ ಮೂಲ ಒಂಜಿ ಗಣ್ಯರ್ಡ ಹಿರಿಯಕ್ಕಲ್ಡ ಪೂರ ಒಂಜಿ ಸಹಾಯ ಪಡೆದು ಮೂಲ ಒಂಜಿ ಲಸಿಕೆ ವಿತರಣೆದ ಒಂಜಿ ಕಾರ್ಯಕ್ರಮ ಮಕ್ಕಳು ಈ ಓಂ ಫ್ರೆಂಡ್ಸ್ ದಕ್ಕಲು ಮಲ್ತಂಡ ಒಂಜಿ ಎಡ್ಡೆ ಅಂದ ಉಂಟೆ ಅಂಚನೆ ನಮ್ಮ ಅಂದೇಟ್ ಮೂಲು ಏನು ಸಭೆಡ್ತುನ ಮಸ್ತ್ ಯುವಕರುಲ್ಲೇರು ಅಕ್ಕಲು ಆಯ್ನಾತ್ ಎಂಕಲ್ನ ದೇಶ ಸೇವೆ ಪನಂಚಿನ ಸೈನ್ಯ ಗಾವಡು ಪೊಲೀಸ್ ದಾವಡು ಇಂಚಿನ ಹುದ್ದೆಗೆ ಸೇರ್ರೆ ಮಸ್ತಂದು ಟ್ರೈ ಮನ್ಪೋಡು ನಮ್ಮ ಆಯ್ನಾತ್ ಕಲ್ತದ್ದು ಒಂಜಿ ಪ್ರೈವೇಟ್ ಬೇಲೆಗೆ ಜಾಸ್ತಿ ಪೋಪುನಂಚಿನ ಮೂಲ ವ್ಯವಸ್ಥೆ ತಗೊಂದಿಲ್ಲ ಅಂಚತ್ತು ನನಲಾತ್ ರೈಲ್ವೇಸ್ ಉಂಡು ಅಂಚನೆ ಒಂದು ದೇಶ ಸೇವೆ ಸೈನ್ಯಗೆ ಸೇವೆ ಕೊರ್ಪುನಂಚಿನ ಉಂಟು
ಐಕ್ ಎಂಕಲ್ನ ಕೇಸರಿ ಮಿತ್ರದ ಒಂಜಿ ಸದಸ್ಯರ ಆಯ್ನಂಚಿನ ವೆಂಕಟೇಶ್ವರ್ಯರು ಅರೆಡ ಪೂರ ಸಹಾಯ ತಂದು ಆಯ್ನತ್ ನಮ್ಮ ಯುವಕಿಯರು ಒಂಜಿ ಸೈನ್ಯಗ್ ಜಾಯ್ನ್ ಆವಡು ಅಂಚನೆ ಪೊಲೀಸ್ ಇತ್ತಂಡ ಪೊಲೀಸ್ ಏಕಲ ಜಾಯ್ನ್ ಆಪನೇಕ್ ಮಸ್ತ್ ಪ್ರಯತ್ನ ಬರೋಡು ಕೇನೊಂದಿಲ್ಲ. ಬೊಕ್ಕ ಪ್ರಧಾನಮಂತ್ರಿದ ಸುಮಾರು ಯೋಜನೆ ಉಂಡು. ಮುದ್ರಾ ಯೋಜನೆ ಆವಡು ಬಿಸ್ನೆಸ್ ಮ್ಯಾನ್ ಅಕ್ಲಿಗೆ, ಬೊಕ್ಕ ಬೇತೆ ಆವಾಸ್ ಯೋಜನೆ ಇಲ್ಲು ಕಟ್ಟವಣ ಅಂಚಿನ ಮಾತ್ರ ಸುರಕ್ಷಾ ಯೋಜನೆ ಸುಮಾರು ಯೋಜನೆ ಉಂಡು. ಆಯ್ನ ಪೂರ ಜನಕ್ಲಿಗೆ ಈ ಯುವಕಿಯರು ಆಯ್ನಾತ್ ತೆರಿಪಾವಡು ತೆರಿಪಾದು ನನಾತ್ ನಮ್ಮ ಯುವಕಿಯರ ಅವಡು ಪ್ರತಿಯೊಂಜಿ ಆಶ್ರಯ ಕೊಳದ ಕುಟುಂಬದ ಸದಸ್ಯರಿಗೆ ಒಂಜಿ ಆರ್ಥಿಕವಾದ ದುಂಬು ಬರ್ಪುನಂಚಿನ ಹೋಮ್ ಫ್ರೆಂಡ್ಸ್ ದಕ್ಕಲು ಸಹಾಯ ಮಲ್ಪಡು ಅಂತ ಬಂದು ಕೇನೊಂದಿಲ್ಲ. ನನ್ನ ನೆಕ್ಸ್ಟ್ಗಿಲ್ಲ ಥರ್ಡ್ ಫೇಸ್ ಉಜ್ವಲ ಯೋಜನೆ ಬರ್ಪನೇಟುಂಟು. ಫೈನಾನ್ಷಿಯಲಿ ಕ್ಲಿಯರ್ ಆಂಡ ಉಲ್ಲ ಬರ್ಪುಂಡು. ಅಪ್ಪ ಆಯ್ನಾತ್ ನಮ್ಮ ಮಕ್ಕಳಿಗೆ ಏರೆಗ್ಲ ಗ್ಯಾಸ್ ಅಡುಗೆದ ಅಂಚಿನ ವ್ಯವಸ್ಥೆ ಇಜ್ಜಿನ ಅವಿನ ಉಜ್ವಲ ಯೋಜನೆಗೆ ವ್ಯವಸ್ಥೆ ಮಂತದ್ದು ಕೊರ್ಪುನಂಚಿನ ಎಂಕ್ಲಿಗೆ ಮಲ್ಪೊಲಿ ಐಕ್ ಹೋಮ್ ಫ್ರೆಂಡ್ಸ್ ದಕ್ಕಲು ಆಯ್ನಾತ್ ಏರು ಪೂರ ಜನ ಅಂಚಿನ ಕುಟುಂಬ ಬೋಡಿತ್ತನು ಅಂಚಿನ ಕ್ಲೇನ್ ಲೀಸ್ಟ್ ಮಂತದ್ದು ಕೊರಡು ಅಂತ ಕೇನಂತಿಲ್ಲ. ಹೋಮ್ ಫ್ರೆಂಡ್ಸ್ ಆಶ್ರಯ ಕಾಲೋನಿ ಕುಂಪಲ ಇದರ 7ನೇ ವಾರ್ಷಿಕೋತ್ಸವದ ಸಭಾ ಕಾರ್ಯಕ್ರಮಕ್ಕೆ ಆಗಮಿಸಿದಂತಹ ಎಲ್ಲ ಅತಿಥಿಗಳಿಗೆ ಹೋಮ್ ಫ್ರೆಂಡ್ಸ್ ಪರವಾಗಿ ತುಂಬು ಹೃದಯದ ಧನ್ಯವಾದಗಳು. ಸನ್ಮಾನ ಸ್ವೀಕರಿಸಿದಂತಹ ನಮ್ಮೆಲ್ಲರ ಆತ್ಮೀಯರಾದ ಶ್ರೀ ಸತೀಶ್ ಕುಂಪಲ ಇವರಿಗೆ ಕೂಡ ಹೋಮ್ ಫ್ರೆಂಡ್ಸ್ ಪರವಾಗಿ ತುಂಬು ಹೃದಯದ ಧನ್ಯವಾದಗಳು. ನಮ್ಮ ಕಾರ್ಯಕ್ರಮಕ್ಕೆ ಪ್ರತ್ಯಕ್ಷ ಹಾಗೂ ಪರೋಕ್ಷವಾಗಿ ಸಹಕರಿಸಿದಂತಹ ಎಲ್ಲ ಹೋಮ್ ಫ್ರೆಂಡ್ಸ್ನ ಪರವಾಗಿ ಎಲ್ಲರಿಗೂ ಧನ್ಯವಾದಗಳು.